ಹೆಲೋ ನಮಸ್ಕಾರ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಮೋಕೆಡ್ ಎತ್ಕೊಂಡಿಲ್ಲ ಯಾನ್ ನಿಕ್ಲ ವಿಜಯ್ ವಿನೀತ್. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ದ ಅಲ್ಟಿಮೇಟ್ ಕಾಮಿಡಿ ಶೋ. ಸೊ ಇತ್ತೆ ಈ ಪೊರ್ತುಡು ಜಡ್ಜ್ಮೆಂಟ್ ರೌಂಡ್ ಆವೊಂದುಂಡು ಆ್ಯಂಡ್ ನಮ್ಮೊಟ್ಟಿಗೆ ಸೊ ರಡ್ಡ್ ಪೊರ್ಲ ಕಂಟ್ರದ ಬಂಗಾರದ ಅಂಚಿನ ವಾರಿ ಒಂಜಿ ಮೋಕೆದ ಪುಡ್ಕೆನದ ಬಾರಿ ಒಂಜಿ ವಿಭಿನ್ನವಾಯಿನ ವಿಶಿಷ್ಟವಾಯಿನಂಚಿನ ವಿನೂತನವಾಯಿನಂಚಿನ ಥ್ಯಾಂಕ್ ಯು ಜಡ್ಜಸ್ ಉಲ್ಲೇರು ನಮ್ಮೊಟ್ಟಿಗೆ. ಸೊ ಮೈಮ್ ರಾಮದಾಸ್ ವಿನೂತನ ಜಡ್ಜಸ್ ವಿನೀತ್ ನೊಟ್ಟಿಗೆ ಸರ್ ಪುಗರ್ನ ಖುಷಿ ಅಂಡೆ ಸರ್ ಖುಷಿ ನಡುತ್ತ ಜಡ್ಜ್ ಸೊ ಅಂಚೆನೆ ರಾಮ್ ಸರ್ ಅಂಚೆನೆ ಶಶಿರಾಜ್ ರಾವ್ ಸರ್ ಮೋಕೆಡ್ ಎತ್ಕೊಂಡಿಲ್ಲ ಜಡ್ಜ್ಮೆಂಟ್ ರೌಂಡ್ಗೆ. ಸೊ ಫಸ್ಟ್ ನಮ್ಮ ಟೀಮ್ ಮೂಜಿ ಟೀಮ್ ದ ಸಾಯಿ ಕಲಾವಿದರ್ ಮುಲ್ಕಿ. ಮುಲ್ಕಿದ ಒಂಜಿ ಟೀಮ್ ಬೈದನು ಸರ್ ಈ ಸತಿ. ಲಾಸ್ಟ್ ಟೈಮ್ ನಮ್ಮ ಸಾಕ್ಷಿ ಕಲಾವಿದರ್ ಇರ್ತಾರೆ ಮುಲ್ಕಿದ ಅಂಚೆ ಒಂದು ಎಕ್ಸ್ಟ್ರಾ ಟೀಮ್ ಬೈದನ್ ಸಾಯಿ ಕಲಾವಿದರ್ ಮುಲ್ಕಿ. ಸೊ ನೆತ್ತ ಟೀಮ್ ದ ಹೆಡ್ ಬತ್ತದ ಧನಂಜಯ್ ಐದು ಬೊಕ್ಕ ಬೇತ ಆರ್ಟಿಸ್ಟ್ ನಕಲು ಯೋಗೇಶ್ ಸುರೇಶ್ ಅಂಚೆನೆ ಸುರೇಶ್ ಶೆಟ್ಟಿ. ಸೊ ಮ್ಯೂಸಿಕ್ ಧನಂಜಯ್ ಕ್ಯಾಪ್ಟನ್ ಮ್ಯೂಸಿಕ್ ಕೊರೊಂದಿಲ್ಲ. ಲೆಟ್ಸ್ ಸಿ ಓಕೆ ಸರ್. ಇತ್ತೆ ನಮ್ಮ ಈ ಎಪಿಸೋಡ್ ದ ಸುರೂತ ಟೀಮ್ ಆಡಿಷನ್ ಏರ್ ಮಲ್ಪೇರನ್ ಪನ್ನಗ ಸಾಯಿ ಕಲಾವಿದರ್ ಮುಲ್ಕಿ. ಸೊ ಮೊಕಲ ಒಂಜಿ ಆಡಿಷನ್ ರೌಂಡ್ ದ ಪರ್ಫಾರ್ಮೆನ್ಸ್ ತೋಸ್ ಬರ್ಕ. ತಾನೆ ನುಂಗೆಲ್ ಪೋತಿನ ಎಲ್ಲ ಕಾಂಟನಾಗ ಮೆಸೇಜ್ ಮಲ್ಪೋಣ ಇಸ್ಕೋಲೆ ಮನ್ಪನ ಮುಸುಟಿದೆ ಮಂದಕುಲೆ ನಿಕ್ಕತ್ತಿದೆ ನಿಕ್ಕ ನಾನು ಉಂಡು ಮಂದಕುಲೆ ತಾಲ ತೇರಿ ಎಂದಿನ ಎನ್ನ ಕಾಂಟನಾಗ ಕಿರುಂಗಿನ ಲೈಂಗಿಕ ಕಿರುಕುಳ ಮಲ್ಪನ ನಾನು ಇಂಚೆನ ಮುಡದೆ ಮುಂತ ಜವನೇರ ಅನ್ಸೇರಾದ ಮಲ್ಪವೆ ದಾದದೆ ಮುಂತ ಜವನೇರ ದಾದ ನಿನ್ನ ಮಲ್ಪವೆ ಪ್ರಾಟಿವತನೆ ಬಾಯಿ ಪುಡ್ದು ಬನ ಮಾರೈತಿ ಪೂರಲ್ಲ ದೊಲ್ಲೆಗಾರನು ಮತ್ತೆ ನೀನು ಬಕ್ಕರ ತೋಣೆ ಈದಾಗೆ ಮುಲ್ಕುಳು ನೀನಿ ಏನ ಮಾರೈತಿ ಆ ನಮೂನಿ ವರ್ಷ ಬರ್ಪುಡು ರಿಕ್ಷಾ ಬತ್ತಂಬುದು ಬಾಡಿಗಂಡ ಮಾರೈತಿ ಎಣ್ಣೆತ್ತು ಆನ್ಲೈನ್ ಬಿಸಿನೆಸ್ ಮಾರೈತಿ ಆನ್ಲೈನ್ ಬಿಸಿನೆಸ್ ಓಲನೆ ಓಲ ತಪ್ಪ ಓಲ ಮರನಿ ನಮ್ಮ ಮೊಯ್ಲೊಟ್ಟು ನಿತಿನನ್ನೇ ಫೋನ್ ಮಾಡ್ತಾ ಬಂಡೇರಿಯ ಆಗಲಿಲ್ಲ ದರ್ಶನ ಉಂಡು ಒಂಜಿ ದರ್ಶನಕ್ಕೂ ಜನ ಬೋಡು ದರ್ಶನಕ್ಕೂ ಜನ ತಾರೆ ನಿಂಚ ಕೇನಾಗ ಜನ ದರ್ಶನದಲ್ಲ ಹೇಗೆ ಬಿರಿಯಾತಯ್ಯ ಅಂಚ ಬಿರಿಯಾದ ನಮ್ಮ ಆಟದ ದಯಸೆ ತಿಕ್ಕಿ ಆಟದ ದಯಸೆಲ್ಲ ಆಯ್ನೊಟ್ಟು ಬೊಕ್ಕುರಿ ಆಯ್ನ ಪಿರೋಡ್ ಒಂಜಿ ಬೀಲ ಪೂಜ ಕಲಿ ಬರ್ರೆ ಒಟ್ಟು ಬೋಪೇರು ಅಕುಲ್ ತಿಕ್ಕೇರು ಆಯ್ಡಕೆಂಡ ಉಂದ ದಯಸ ಇಂದ ಇನ್ನಿಕ್ಕೆ ಕುಂಬರ್ರೆ ಗೊತ್ತುಂಡ ಅಂದು ಆಯ್ ರೆಡಿ ಆಯ್ ಒಯ್ಯ ರೆಡಿ ಅಂತ ಅಂಚೆ ಯಾನು ಕುಂಬರು ನಿಕ್ಕು 1,000 ಕೊರ್ಪೆ ಅಂಡಿ ಭಾರಿ ಖುಷಿ ಅಂಡ್ ಕಾಯ ಗಾಸ್ತಿ ಅಂತಿಗೆ 500 ರೂಪಾಯಿ ಅಂಚಾರ ಅರ್ಜನಲ್ಲ ಕಡಪುರ್ದೆ ದರ್ಶನಗು ನಂಕು ಕಾಸೆ ಮುಕ್ಕಲಿಗೆ 2 ಸಾರ ಅಕಲಿಗೆ 500 ಸಾರಯ್ಯ ಅಂತ ಮೂಜಿ ಸಾರ ಓರಿಂಡು ಮೂಜರೆ ಮುಟ್ಟ ಓರಿಂಡು ಅದಾಗ ನಮ್ಮ ಪುದರು ಟಾಪ್ ರೈಸುಜಾ ಬತ್ತರ ಮರ ನಿಕುಲು ಅದು ಬೇಗ ಹನೆ ಬರ ಕೆಟ್ಟಿನೆಯ ಮೂಜಿ ಕಾಸ್ತಯ ಕಟ್ಟ ಬಿಜಿನ ಮುಡವು ನುಂಗು ಬೇನು ನಕ್ಕುರು ನಾಯಿ ಎಂಚಿತ್ತಿಲ್ಲ ಯಾರೊಂಜಿ ಕಡ ಬಿಡ್ತ ಮಾರಾಯ ಆಯನೆಲ್ಲ ಸೊಂದು ಹೋದಾಗನೇ ಪಂಡೇರಿ ಒಂದು ಏರು ಮಾರಾಯ ಏರು ಮುಸ್ಲಿಮ ಅಂದು ಪೋನಗ ದರ್ಶನ ಬೋನ ಗಡ್ಡ ತೆಪ್ಪರಲಾತಿ ಜಸ್ ಅಂತೆ ಮಾರೆ ಆಂಡಲ ಯಾನ್ ಗುರ್ಕಲ್ಲೆಳ ಪಂದೆ ಮ್ಯಾನೇಜ್ ಮಲ್ತೆ ಏಟ್ ಓರಿಂಡು ಮೂಜಿ ಸಾರ ಓರಿಂಡು ನಮ್ಮ ಪುದರೆ ಟಾಪುಡು ರೈಸುಡು ಓ ಮೂಜಿ ಕತ್ತು ಇಲ್ಲ ಜನ್ಮನ ಇನ್ನೊಂದು ಎಂಚ ಹಿರಿಯಾಗ ಸೂಪರ್ ತೋಜಿಂಡ ಅಲ್ಲ ಎಂಚಿನ ಸಾವದ ತುಪ್ಪರ ದೇವರ್ನ ಚಂದ್ ಎನ್ನ ಲೈಪುಡು ಫಸ್ಟ್ಗೆ ಭೂತದ ಗುಡಿ ತೆದುರು ಒಂಜಿ ದೈವ ದಿಗ್ನ ಬಾಣ್ಯತು ವಿನಿಯನ್ ಆಟದ ನಲ್ತಿನೊಬ್ಬೆ ಆಡ ಇಮೆ ಮೂಲ ಆಟ ನಲ್ತೊಂದುಲ್ಲೆ ಅಂಚಿಡು ಗುರ್ಕರ್ಲು ಫುಲ್ ಸ್ಪೀಡ್ ಕುಂಬರ್ರ ರೆಡಿ ಆವೊಂದುಲ್ಲೆ ಗರ್ವೋಡ
ಅಡಿಗೆ ಅವೆಲ್ಲ ಯಾನ್ ಮೇಂಟೈನ್ ಮಾಡ್ತೆ ಉಲ್ಲತ್ತ ಸುಧಾರ್ಥ ಮಾರೆ ಯಾನ್ ಮೇಂಟೈನ್ ಮಾಡ್ತ ಪಂಡೆ ಒಂದು ಹೊಸ ಸ್ಟೈಲ್ ದೈವದ ಹೊಸ ನಲ್ಕೆ ಇವ್ರು ಮಂಡೆ ಬೆಚ್ಚ ಮಲ್ಪಟ್ಟು ಕುರ್ಕರ್ಲೆ ಕೂಡ ಅವಳು ಕುರ್ಕರ್ಲು ಬೆಚ್ಚನಾಗ ಯಾನ್ ಅಡಿಗೆ ಮೇಂಟೈನ್ ಮಾಡ್ತೆ ಯಾವ ಮಾರೆ ಬಾಡಿ ಈ ಮಲ್ಪ ಅಂದು ಗೊತ್ತು ಆಂಡಿ ಅಲ್ತು ಬೊಕ್ಕ ಯಾನ್ ಎನ್ನೆ ನಾನು ಆಂಡಲ ಮುಗ್ಗತ್ತ ಅಡಿಗೆ ಮುಗಿಜಿ ನಾನೋರಿ ಬರಬೇ ಬತ್ತೆ ಕುಡಕೇಂದ್ರೆ ಕುಡಗೇನ್ರ ನಾನೋರಿ ಬರಬೇ ಬತ್ತೆ ದೈವ ಈ ಅನ್ನ ಒಂಜಿ ಕಿಂಜ ವಸ್ತು ದಕ್ಕಿಡು ಪೋತುಂಡು ಎಂಚ ದೈವ ಶಕ್ತಿನ ನಾಡ್ದು ಕೊರೋಲಿ దానే ఒక యానుములు నెక్కుపున నార్దు కొర్పే యా నార్దు కొరియా బందాండ ఈ ఎంక్ బర్పికోల దప్పక అవు కొరోడు ಹೋಗೆ మటన్ ಏನಂಬೆ ದೈವ ಇಂಗ್ಲಿಷ್ ಮಾತಿರ್ನಬೆ ಮಟನ್ ಎಂಚಿನೆ ಇಮ್ಮೆದಾನ ಇಂಗ್ಲೆಂಡ್ ಇರ್ದಲೆ ಸೋಬಹುದು ದರ್ಶನ ಅಂತಾರ ಒಂಜಿ ಕುರಿ ಕೊರಡು ಒಂದು ಪನ್ಪ್ರೇನು ಮಟನ್ ಕೊರಡು ಪನ್ಪೆತ್ತ ಅವೆಲ್ಲ ಯಾನ್ ಮೇಂಟೈನ್ ಮಲ್ತೆ ಮೇಂಟೈನ್ ಮಲ್ತ ಆಡ ಪಂಡೆ ದಾಲ ಕಿಂಚಿತ್ ಕೇನ್ ಮಾರ ದೈವ ರಿಕ್ವೆಸ್ಟ್ ಮಲ್ತ ಪಂಡೆ ಎಲ್ಲಿ ದೈವ ದಡಿಗೆ ಹೋದು ದೈವ ಒಂದು ಕಿಂಚಿತ್ ದಾಲ ಕೊನ್ನ ಒಂದ ದೈವ ಛೇ ಯಾ ಬಾಯಿ ಮಾಕರ್ದು ಮಟನ್ ಒಂದು ಬಂದಾಂಡು ಇನ್ನ ನಾಲೈ ಒಂಜಿ ನಿನ್ನ ಮಲ್ಲ ಬುರ್ಚಿ ಅನ್ ಎಲ್ಲಿಯೋಡು ಪನ್ಪೆ ಮಲ್ಲ ಮಟನ್ ಬುರ್ಚಿ ಬರೀತ ಬಾರುಡು ಒಂಜಿ ಪ್ಲೇಟ್ ಮಟನ್ ಸುಕ್ಕಾಂಡ ಎಂಕುಲು ಪಾರ್ಟಿ ಮಲ್ಪರ ಬೋತ್ನಾದು ದರ್ಶನ ಬೋತ್ನವು ದರ್ಶನದವ್ಲು ಎಂಚೊಪ್ಪೊಡೊಂದು ಗೊತ್ತು ಜೇಗ್ ಆಂಡಿ ಅವೆಲ್ಲ ಯಾನ್ ಮೇಂಟೈನ್ ಮಲ್ತೆ ಅವು ಮಾರೆ ಈ ಮಲ್ಪ ಗೊತ್ತಾಗ ಮೇಂಟೈನ್ ಮಲ್ತದ ಅದು ನನ್ನ ಅಂಡಲ ಮುಕ್ಕಿನಿಂದ ನನಗೆ ಮುಗಿನ ಮೇನಾತಿಕ ಬಸಂಗ ಸುರ ನಿನಗೆ ನನ್ನ ಏನ ಗಡುಕು ಬೋರಂಡು ಕೂಪಾಡ್ರಂಡು ಯಾನೊಂಜಿ ದರ್ಶನೋಡು ಕ್ರಮಗೊಟ್ಟು ತೂತಿನಿ ಬಂಡ ಒಂಜಿ ಪೂತ ಕಟ್ಟೆ ತಲ್ಪಬಹುದು ಕೂಪಾಡ್ನ ಅಂಚೆ ಯಾನು ಕುಂಬರ್ದು ಪೂತ ಕಟ್ಟೆ ತಲ್ಪ ಕೂ ಬಂಡೆ ಕೂ ಬನ್ನೆ ತಟ್ ಪೂತ ಕಟ್ಟೆದ ಬರೀಟು ಕುಡರಿಯ ಕುಂಬರ್ನೆತ್ತ ಆಯ್ ಕುಂಬರೊಂದುಲ್ಲೆ ಕುಂಬರ್ನ ತೂತು ಯಾನು ಗಡ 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 ಕುಂಬರಿಗೆ ಆಯ್ ಪೋಡಿಗೇಡು ಇನ್ನ ತಿಗಲ್ಲ ಪೂತ ಬೈತೀನಿ ಎಂಗ್ ಬೆಚ್ಚಾಂಡು ಯಾನ ಆಡ ಬೋದಿಕೆಂಡೆ ಏರ್ಮೆ ಏರಿ ಹೀಗೇನಿ ಬಗ ಸಬಾಸ್ ಕೊರಕೈ ಆಕೆ ಕೇಳಿ ಆಕೆ ಪನ್ಯತ್ತ ಯಾ ನೀ ಮಣ್ಣುಡ ಅಕ್ಕಡ ನೆಲೆ ಓಡ್ತಿನ ದೈವರಾಜ ಪಂಜೂರ್ಲಿ ಅಥವಾ ಕಾಯಿ ಎಂಡಕೇಂಡಿ ಈ ಏರು ಯಾನು ಒಯ್ಕುಂತದಂದು ಎಂಕೆ ಗೊತ್ತು ನನ್ನ ಯಾಲ್ಲ ಪಂಜೂರ್ಲಿ ಆಯೆಲ್ಲ ಪಂಜೂರ್ಲಿ ಸೇಮ್ ಟು ಸೇಮ್ ಆಪಿನ ಬುರ್ಚಿ ಬಂಡೆ ಈ ಪಂಜೂರ್ಲಿ ಅಂಡ ಯಾನು ನೀರ ಕನ್ಯೆ ಎಂಚಿನೆ ಎಂಕ್ಲೆನ ದರ್ಶನವು ಕಡಬುತ್ತುನ ಅತ್ತು ಪೆರ್ಡೂರು ಮೇಲದ ಆಟನ ಮಾರೆ ಇತ್ತು ಪೋತುನ ಆತ ಪಂಡ್ರಜಿ ಗುರುಕರ್ಲು ಪಂಡೇರು ಆಯನ್ ಬುಡ್ಲೆಂಬೆ ಪೂರ ಇಮೆಗೆ ಕೊರ್ಲೆ ಪಂಡೇರು ದಾಯಗ್ ದೇಗ್ ಆರ್ ಪಂಡೇರು ಮೇಂಟೆನೆನ್ಸ್ ಗೆ ಬಾರಿ ಖರ್ಚು ಹಾಕೊಂಡು ಮೇಂಟೆನೆನ್ಸ್ ಖರ್ಚು ಪತೋಡು ಖುಷಿ ಇಲ್ಲ ಸಾವು ಎಂಗಾಯ ಸೈಪೆ ಅವು ಹೆಂಗ್ ಗೊತ್ತು ಎಂಚ ಆ ಕ್ಯಾನ್ಸರ್ ఉంది ಕ್ಯಾನ್ಸರ್ ಅತ್ತಪ್ಪ ಎಕ್ ಕ್ಯಾನ್ಸರ್ ಅತ್ತಪ್ಪ ಎಕ್ ಏಡ್ಸ್ ಏರ್ಸತ್ ಕ್ಯಾನ್ಸರ್ ಏಡ್ಸ್ ಕ್ಯಾನ್ಸರ್ ಬೇ ಉಂಟ ಅಯ್ಯಕ್ಕೆ ಕ್ಯಾನ್ಸರ್ ಅಂದ್ರೆ ನಿಕ್ಕೆಂಚ ಗೊತ್ತು ಹೆಂಗ್ ಗೊತ್ತು ಕ್ಯಾನ್ಸರ್ ಎಂಚ ಗೊತ್ತು ಅಮಾರ ನೀ ಡಾಕ್ಟರ್ ನ ಸರ್ಟಿಫಿಕೇಟ್ ಇತ್ತು ಸರ್ಟಿಫಿಕೇಟ್ ಓದುತ್ತು ಇಂಬ ಕ್ಯಾನ್ಸರ್ ಒಂದು ಉಂಟು ಅಲ್ಲಯ್ಯ ಎಂಕ್ ಕ್ಯಾನ್ಸರ್ ಮಾರ ಎಂಕ್ ಕ್ಯಾನ್ಸರ್ ಸೈಪೆನ್ನೆಲ್ಲ ನಿಘಂಟು ಗೊತ್ತುಂಡು ಬೊಕ ಏಸಿನ ದ್ಯಾ ಬನ್ನಿ ಬೇ ಏಡ್ಸಿಂದ ಯಾನು ಬೋರ್ಡಿಂದ ಪ್ರಚಾರ ಮಲ್ತೀನಿ ಯಾನು ಸೈತುಂಡ ಯಾನು ಸೈತುಂಡ ಖಂಡಿತ ಸೈಪು ಖಂಡಿತ ಇತ್ತ ಯಾನು ಒಂಜಿ ವೇಳೆ ಸೈನಾಗ ಏಡ್ಸ್ ಒಂದು ಪಂದು ಸೈತೆಂದ ಎನ್ನ ಬುಡೇತಿನಿ ಏರ್ಲಾ ಹೋಂಗುಜಿ ಫುಲ್ ಹಿಟ್ ಅಪ್ ಮಸ್ತ್ ಐಡಿಯಾಸ್ ಏತ ಮಸ್ತ್ ಐಡಿಯಾಸ್ ಇತ್ತಂಡಲ್ಲ ನಿಕ್ಕು ಬದುಕರ ದಿನ ಕಮ್ಮಿಂಡೊತ್ತೆ ಇಮೆ ಸೈಪಿ ಸಬಾಸ್ ಒಂದೇ ದಿನ ದರ್ಶನ ಕಡ ಪುಂಡಲ ನಿಕ್ಕು ಉಮೇನೊಂಜಿ ಭವಿಷ್ಯ ಗೊತ್ತಾಂಡತ ಅವ್ರಿಗೂ ಖುಷಿ ಆಯ್ತು ಇಲ್ಲ ಸಾವು ಎಂಗಾಯ ಸೈಪಿ ಅವು ಹೆಂಗ್ ಗೊತ್ತು ಎಂಚ ಆ ಕ್ಯಾನ್ಸರ್ ఉంది ಕ್ಯಾನ್ಸರ್ ಅತ್ತಪ್ಪ ಎಕ್ ಕ್ಯಾನ್ಸರ್ ಅತ್ತಪ್ಪ ಎಕ್ ಏಡ್ಸ್ ಏರ್ಸತ್ ಕ್ಯಾನ್ಸರ್ ಏಡ್ಸ್ ಕ್ಯಾನ್ಸರ್ ಬೇ ಉಂಟ ಅಯ್ಯಕ್ಕೆ ಕ್ಯಾನ್ಸರ್ ಅಂದ್ರೆ ನಿಕ್ಕೆಂಚ ಗೊತ್ತು ಹೆಂಗ್ ಗೊತ್ತು ಕ್ಯಾನ್ಸರ್ ಎಂಚ ಗೊತ್ತು ಅಮಾರ ನೀ ಡಾಕ್ಟರ್ ನ ಸರ್ಟಿಫಿಕೇಟ್ ಇತ್ತು ಸರ್ಟಿಫಿಕೇಟ್ ಓದುತ್ತು ಇಂಬ ಕ್ಯಾನ್ಸರ್ ಒಂದು ಉಂಟು ಅಲ್ಲಯ್ಯ ಎಂಕ್ ಕ್ಯಾನ್ಸರ್ ಮಾರ ಎಂಕ್ ಕ್ಯಾನ್ಸರ್ ಸೈಪೆನ್ನೆಲ್ಲ ನಿಘಂಟು ಗೊತ್ತುಂಡು ಬೊಕ ಏಸಿನ ದ್ಯಾ ಬನ್ನಿ ಬೇ ಏಡ್ಸಿಂದ ಯಾನು ಬೋರ್ಡಿಂದ ಪ್ರಚಾರ ಮಲ್ತೀನಿ ಯಾನು ಸೈತುಂಡ
ಯಾನು ಸೈತಿನ ಖಂಡಿತ ಸೈಪು ಖಂಡಿತ ಇತ್ತ ಯಾನು ಒಂಜಿ ವೇಳೆ ಸೈನಾಗ ಏಡ್ಸು ಅಂದು ಪಂದು ಸೈತೆಂದ ಎನ್ನ ಬುಡೇತಿನ ಏರ್ಲಾ ಹೋಂಗು ಓಕೆ ಸೊ ಸಾಯಿ ಕಲಾವಿದರ ಮುಲ್ಕಿ ಸೊ ಮೊಕಲ್ನ ಆಡಿಷನ್ ರೌಂಡ್ ದ ಪರ್ಫಾರ್ಮೆನ್ಸ್ ತೂದ್ ಬತ್ತ ಇಂದು ಬಾರಿ ಒಂಚೂರು ವಿಭಿನ್ನವಾದಿತ್ತು ಅಂಚ ಅದು ಅದು ಪನೋಲಿ ಸರ್ ಕೋಲ ವೀರ್ದು ಬಕ್ಕ ಅಂತ ಆಲೋಚನೆ ಬಲ್ತೊಂದು ಭೀ ನಾ ಅಂಚದ್ ಸರ್ ಪಂಡ ಲಾಸ್ಟ್ ಟೈಮ್ ಸರ್ ಯಾನ್ ವಿಭಿನ್ನ ಪಂದ ಒಂಜಿ ಕಾಮನ್ ಇತ್ತು ಐಕೋಸ್ಕರ ಈ ಸದ್ ವಿಭಿನ್ನ ಉಂಡು ಬಂದು ನಿಕ್ಲೇನ್ ತೂದೆ ಯಾನ್ ಪಂಡಿನ ಅಂಚದ್ ನಿಕ್ಲ ಕಣ್ಣದ ಒಂಜಿ ಕಾನ್ಫಿಡೆನ್ಸ್ ಹೆಂಗ್ ತಿಕ್ಕಂಡು ಕರೆಕ್ಟ್ ಅದ ಸರ್ ಸೊ ಒಂಜಿ ಸಾಯಿ ಕಲಾವಿದರ ಮುಲ್ಕಿ ಸೊ ಮೊಕಲ ಪರ್ಫಾರ್ಮೆನ್ಸ್ ಏನ್ ಚಾನ್ಸ್ ಸರ್ ಆಡಿಷನ್ ರೌಂಡ್ ಉಂಡು ఇంకా ಸ್ಕ್ರಿಪ್ಟ್ ಬಕ್ಕ ಕಾನ್ಸೆಪ್ಟ್ ಖುಷಿ ಅಂಡಕಲ್ಲ ಒಂಜಿ ಕೋಲ ಕಟ್ಟರೆ ಪೋಪಿನ ಟೈಮ್ಡ್ ದಾಲ ಗೊತ್ತಿಜ್ಜಂದಿನ ಏನು ಬೆತ್ತನೇ ಒಂಜಿ ಫೀಲ್ಡ್ ಡುಪ್ಪುನ ಏನು ಲೆತ್ತೊಂದು ಪೋನಾಗ ಆಪಿನಂಚಿನ ಒಂಜಿ ಆ ಕೌತುಕವಾಯಿನಂಚಿನ ಅದೇನೆ ಮೂಲ್ ಬತ್ತದಾಯ ಪನ್ಪುನ ಉಂಡತ್ತೆ ಅವು ಎಡ್ಡಂಡು ಬಕ್ಕ ಅಲ್ಪ ಆ ಹುಡುಗಿ ಒಲ್ಲೆತ್ತೆ ಒಂಜಿ ಕುಡರಿ ಮೈ ಅಂಗಿ ಪಾಡಂತಿನ ಒಂಜಿ ಕಟ್ಟರೆ ಆ ಕಾನ್ಸೆಪ್ಟ್ ಆ ಹುಡುಗೆ ಎಡ್ಡ ಟ್ಯಾಲೆಂಟ್ ಉಲ್ಲೆ ಅವು ಆ ಮೋನೆ ತುನಗನೆ ನಮಕೊಂಜಿ ಸ್ಪೆಷಲ್ ಒಂದು ಟ್ಯಾಲೆಂಟ್ ಓಕೆ ಲೆಕ್ಕ ತೋಜುವೆ ಅನ್ಪನ ಎನ್ನಂಚಿನ ಮೈಮ್ ಆರ್ಟಿಸ್ಟ್ ನಕ್ಲಿ ಮತ್ತೆ ಆಕಲ ಆ ಎಕ್ಸ್ಪ್ರೆಷನ್ಸ್ ಮತ್ತೆ ಮಸ್ತ್ ಖುಷಿ ಆಪುನಿರಿ ಬಕ ಆ ಟೈಪ್ ಆ ಒಂಜಿ ಕ್ಯಾರೆಕ್ಟರ್ ಆ ಕ್ಯಾರೆಕ್ಟರ್ ಸಂಬಂಧಪಟ್ಟದ್ದು ಆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಾಡ್ಕೊಳ್ಳೋ ಸಾಧ್ಯತೆ ಇಲ್ಲ ಸರ್ ಮೂಜಿ ಪುತಾರುಂಡು ಯೋಗೇಶ್ ಸುರೇಶ್ ಬೊಕ ಸುರೇಶ್ ಶೆಟ್ಟಿ ಐಟ್ ಮೂಜೆಟ್ ಏರಲ್ಲ ಒಂಜನ ಎಸ್ ಒಂತೆ ಅಲ್ಪ ಕೆಲವು ಆರ್ಟಿಸ್ಟ್ ನಕಲ್ನ ನಿಯರ್ ಪನೇರ ಒಂದು ಜಿಂಕ್ ನಲ್ಲ ಒಂತೆ ಅಕಲು ಕೊಡ್ತೋರಿತ್ತು ಬೋರ್ಡ್ ನಲ್ಲ ಒಂತೆ ಬೋರ್ಡ್ ಇತ್ತು ತೂಕ ಎಂಚಾಪುಂಟು ಲೆಟ್ಸ್ ಸಿ ಓಕೆ ಶಶಿ ಸರ್ ಅವೇ ಆರ್ಟಿಸ್ಟ್ ನಕಲು ಎಡ್ಡೆತ್ತಿರು ಓಕೆ ಮೂಜಿ ಆರ್ಟಿಸ್ಟ್ ನಕಲು ಎಡ್ಡೆತ್ತಿರು ಬಟ್ ಅಕಲ್ನ ಸಬ್ಜೆಕ್ಟ್ ಯಕ್ಷಗಾನ ಬೊಕ್ಕ ಈ ಕೋಲಾಪುರ ಬತ್ತಿ ಕೂಡಲೇ ಮಸ್ತ್ ನಾಜೂಕಾದ ಸ್ಕ್ರಿಪ್ಟ್ ಸೆಲೆಕ್ಷನ್ ಮಾಡ್ಕೊಡಪ್ಪ ಅವೇನು ಹಾಸ್ಯ ಬೊಕ್ಕ ಅಪಹಾಸ್ಯದ ನಡುತ್ತ ಒಂಜಿ ಎಳೆ ಉಂಡತ್ತೆ ಅವೇ ನಕಲು ಅರ್ಥ ಮಾಡ್ತಾವ ಸೊ ಓಲ್ ಲೈಕ್ ಆಯ್ತಾ ಸಂಪ್ರದಾಯಗ್ ಆಯ್ತಾ ಕಟ್ಟುಪಾಡಿಗೆ ಓಲ್ಲ ಪೆಟ್ಟಾವಂದಿಲಕ್ಕ ಅವನ ಕೊರ್ಪುನ ಉಂಡತೆ ಅವಂಜಿ ಕಲೆ ಓಕೆ ಸೊ ಒಂದೇಟಕಲು ಪಂಚಿಗೆ ಮಸ್ತ್ ಪ್ರಯತ್ನ ಮಲ್ದೇರು ಅವು ನಲ್ಲ ರೀಚ್ ಆತಜಿ ಸ್ಕ್ರಿಪ್ಟ್ಗೆ ನಲ್ಲ ಮಕ್ಕಳು ಬೆಂತೊಲಿ ಮಸ್ತ್ ತೂಕ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಎಂಚ ಬರ್ಪರು ತೂಕ ಓಕೆ ವಂಡರ್ಫುಲ್ ಅವೊಂಜಿ ಬಾರಿ ಎಡ್ಡೆ ಪಾಯಿಂಟ್ ಮಾಡ್ಯಾರ ಶಶಿ ಸರ್ ದಾಯಗನ್ ಪಂದಾಗ ನಮ್ಮ ಈತ ಕೆಲವು ಫಾರ್ ಕಾಮಿಡಿ ನಮ್ಮ ಭೂತಕೋಲದ ದುಪ್ಪಡು ಕುಟುಂಬದ ಭೂತ ನಮ್ಮ ಪೂರ ಯೂಸ್ ಮಲ್ಪ ಯಕ್ಷಗಾನದ ಐಕ್ ಒಂಚೂರು ದಾದನ್ಲ ಪ್ರಾಬ್ಲಮ್ ಇನ್ ಯಾಡಂದ ಭಾರಿ ಮಲ್ಲ ಸೌಂಡ್ ಆಪನದೆ ಸರ್ ಸೊ ಅವು ಕೆಲವು ಪಂಡ ಅವೇ ಒಕ್ಕ ವಿವಾದಗೂ ತಿರ್ಕೊಂಡು ಒಂದು 10 ಜನ ಆಯ್ತಾ ಮೂಲಕ ಪ್ರತಿಭಟನೆ ಮಲ್ಪೇರು ಬೊಕ್ಕ ನಮ್ಮ ಹಾಸ್ಯದ ಕಾರ್ಯಕ್ರಮ ಅಪಹಾಸ್ಯ ಮಲ್ತೇರು ಬಂದ ಮಲ್ಲ ಇಶ್ಯೂ ಆಪ್ನ ಅದಕ್ಕೋಸ್ಕರ ಹಾಸ್ಯಾದೆ ಒರಿಯುಡು ಕರೆಕ್ಟ್ ಅಪಹಾಸ್ಯ ಬಲ್ಲಿ ಬಂತ ನಂಚಿನ ಉದ್ದೇಶ ಸರ್ ಇದು ಜನರಲಿ ನಮ್ಮ ಯೂಟ್ಯೂಬ್ ಅಥವಾ ಬೇರೆ ವಿಡಿಯೋಸ್ ಮತ್ತೆ ತೂನಾಗ ಸರ್ ನಮಕೊಂಜಿ ಆಪುಂಡು ಇತ್ತೆ ಜಾಸ್ತಿ ಎಡ್ಡೆ ಮಲ್ತಿರ್ದಲ್ಲ ಫೇಮಸ್ ಆಪಿನ ಬದಲು ದಾದಾಳ ಒಂಜಿ ಹಾಲು ಕಾಂಟ್ರವರ್ಸಿ ಮಂತ ರಪ್ಪ ರೈಸ್ ವೇರು ಸರ್ ನೆಗೆಟಿವ್ ಮಂತದ್ದು ಅವು ಭಯಂಕರ ಅದೇ ಸರ್ ಅವು ದಾದನ ತಪ್ಪು ಅಂತ ಹೋಜೆ ಸರ್ ನೆಗೆಟಿವ್ ಮಂತದ್ಲ ಐಟ್ಲ ಒಂಜಿ ಪ್ರೊಪಗಂಡ ಐಟ್ಲ ಒಂಜಿ ರಪ್ಪ ರೈಸ್ ವೇರು ವೀರಪ್ಪನ ಲಂಚನೆ ಏನಂತೆ ವೀರಪ್ಪನ್ ಭಾರಿ ಫೇಮಸ್ ಆವಡೊಂದು ಆಸೆ ಭಾರಿ ಫೇಮಸ್ ಆವಡೊಂದು ಆಸೆ ಇತ್ತು ಫೇಮಸ್ ಆಯ್ತು ಇಡೀ ವರ್ಲ್ಡ್ ಒಂಜಿ ಫೇಮಸ್ ಆಗಿರತ್ತೆ ಸರ್ ಇತ್ತಲ್ಲ ಒಂಜಿ ಮಲ್ಲ ಮೀಸದಾಯ್ತು ఆయన ವೀರಪ್ಪನಂದೇ ಲೆಪ್ಪೇರು ನಾರ್ಮಲ್ ಆಯ್ ಪಾಪದಾಯ ಆಡರ ఆయన ವೀರಪ್ಪನ ಬಟ್ ಅವು ಎಡ್ಡೆತ್ತವು ಅಂಚನೇನು ಜನಕುಲು ಒತ್ತೊಂದು ವೇರು ಅನ್ಪುನೇನು ಎಡ್ಡೆತ್ತವು ಅವು ಅದೇ ಇದು ಅಕುಲು ಎಂಚನೇ ಎಪ್ಪಡು ನೆಗೆಟಿವ್ನ ಪ್ರಚಾರ ತೆತ್ತೊಂದು ಅಂಚನಕುಲು ಏರು ಅಕುಲು ಎಂಚನೆ ಬಟ್ ನಮ್ಮ ಜನಕಲ ನಡುಟು ಅವು ಭಾರಿ ಮಲ್ಲ ಬಾಂಬ್ ಪಾಂಡುಗೆ ಮಸ್ತು ಜನ ತೂಪೇರಿಗೆ ಅನ್ಪಿನ ಒಂದು ಕಲ್ಚರ್ ಉಂಡತ್ತೆ ಅವು ಸರಿ ಅತ್ತು ಎಕ್ಸಾಕ್ಟ್ಲಿ ಸರ್ ಓಕೆ ವೆಲ್ ನಮ್ಮ ಸಾಯಿ ಕಲಾವಿದರ ಮುಲ್ಕಿ ಮಕ್ಕಳ ಪರ್ಫಾರ್ಮೆನ್ಸ್ ತುಯ್ಯ ಜರ್ಜಸ್ ನಕ್ಲಿಗೆ ಆಲ್ಮೋಸ್ಟ್ ಇಷ್ಟ ಆತಂಡು ಸೊ ಲೆಟ್ ಸಿ ನೆಕ್ಸ್ಟ್ ದ ಟೀಮ್ ಉಡಲ್ ಕಲಾವಿದರ್ ಬಂದ್ಕೊಂಡು ಒಂಜಿ ಟೀಮ್ ಉಂಡು ನಮ್ಮೊಟ್ಟಿಗೆ ಸೊ ಮೊಕಲ್ನ ಒಂಜಿ ರಿಜಿಸ್ಟ್ರೇಷನ್ ಫಾರ್ಮ್ ದೆಪ್ಪುನಾಗ ಸೊ ಸುರೇಶ್ ಶೆಟ್ಟಿ ಜೋಡ್ಕಲ್ ಸೊ ನೆತ್ತ ಟೀಮ್ ಕ್ಯಾಪ್ಟನ್ ಸೊ ಐಡ್ದು ಬೊಕ್ಕ ಬಾಲಕೃಷ್ಣ ಮಂಜೇಶ್ವರ್ ಐತ ಟೀಮ್ ಮೆಂಟರ್ ಉಲ್ಲೇರ್ ಸೊ ಜೋಡ್ಕಲ್ ಕಾಸರಗೋಡು ದಿ ಟೀಮ್ ಬೈದನ್ ಸರ್ ಐದೊಕ್ಕ ಸುರೇಶ್ ಶೆಟ್ಟಿ ಜೋಡ್ಕಲ್ ಅಂಚನೆ ಪ್ರಜ್ವಲ್ ಶೆಟ್ಟಿ ಬತ್ತು ಕುಲಾಲ್ ಮೋಹನ್ ಉಚ್ಚಿಲ್ ಐದೊಕ್ಕ ಮ್ಯೂಸಿಕ್ ಉಲ್ಲೇರ್ ಪ್ರವೀಣ್ ಕಣಿಯೂರು ಪ್ರವೀಣ್ ಕಣಿಯೂರು ಮಸ್ತ್ ಫೇಮಸ್ ಆನ್ ಸರ್
ಮಸ್ತ್ ಫೇಮಸ್ ಮಸ್ತ್ ಟೀಮ್ ಉಳ್ಳೇರಾರ್ ಮ್ಯೂಸಿಕ್ ಗಂಚನೆ ತೂಕ ಸೊ ಉಡಲ್ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್ ಎಂಚೊಪ್ಪುನು ನಮ್ಮ ಜಡ್ಜಸ್ ನಕ್ಲ ಉಡಲ್ಗೆ ಮುಟ್ಟುಣ ಅಂತ ಬಂದು ಸೊ ಮುಟ್ಟುಣ ಎಡ್ಡೆ ಮುಟ್ಟಿಜಿನ ಬಂಗ ತೂಕ ದಾದಾಪುನ್ ಬಂದು ಸೊ ಆಡಿಷನ್ ರೌಂಡ್ ಉಡಲ್ ಕಲಾವಿದರ್ ಮೊಕ್ಲ ಪರ್ಫಾರ್ಮೆನ್ಸ್ ನಮ್ಮ ತೂದ್ ಬರ್ಕ ಇಜ್ಜಣ್ಣ ಏತು ಸರ್ತಿ ಪನ್ಪಿರಿ ಅನ್ನ ಬೀಜ ಇಜ್ಜಿ ಮುಲ್ಪ ಇಂದಣ್ಣ ಮರಟು ಗೋಂಕೆಜ್ಜಿ ಬೀಜೋಲ್ತನ್ನ ಫ್ಯಾಕ್ಟ್ರಿ ಬೀಜ ಇತ್ತ ಇಜ್ಜಿ ಆಜಬಾರ್ದು ಪನ್ಪೆ ಬೀಜ ಇಜ್ಜಣ್ಣ ಈ ಜನಕ್ಕೆ ಪಂಡ ಅಂದಾಜಿ ಆಪು ಜತ್ತ ಅನ್ನ ಫ್ಯಾಕ್ಟ್ರಿ ಬೀಜ ಇಜ್ಜದ ಎಂಗಲ್ ನರಕ್ಕರೊಂದಿಲ್ಲ ಓ ಆಂಡ್ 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 ಇತ್ತು ನೀನು ಬೂಜಿದು ಕಟಪುರ ಅವೇ ಇರು ಮಂಡೆ ಚಾಲ್ ಪಡ್ಜಿ ಸರಿ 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 ದಿಲೆ ದಿಲೆ ಈ ಜನ ಹಲ್ವಾ ಮಲ್ಪನ ಸಾದಿಗೆ ಬೇರೆ ಕಾಲುವೆ ಅಲ್ಲಿ ಬರ್ಪಿನ ಪೋರ್ಲುದು ಲಾಗೆ ಬಲ ಬಲ ಇತ್ತನೆ ಲೇಟ್ ಆಯ್ಚಾ ಸುರು ಮಲ್ಪುಗ ಗಂಟೆ ಹಾಕೊಂಡು ದಾದಿ ಫ್ಯಾಕ್ಟ್ರಿದ ಗಂಟೆ ಹಾಕೊಂಡು 11 ಗಂಟೆ ಬರ್ತದೆ ಅದೇನು ಶುರು ಮಲ್ಪನೆ ಮಾರೈತೆ ಚಂದಪ್ಪಣ್ಣ ಅವು ಪಡಿ ಚಂದಪ್ಪಣ್ಣ ನಾನಿ ನಮ್ಮ ದನಿನ ಇಲ್ಲಕ ಬರಡಿ ಕಲ್ವೇರಿ ಬೈದಿನಿ ಗತ ಅಂದಂದ ಒಂದೇ ಸತ್ಯ ನೂದೇಕು ನೂದು ಸತ್ಯವು ರಾಮ ರಾಮ ನಾನಿ ಆ ನೀರಲ್ಲಿ 1 ಲಕ್ಷದ ನಾಯಿ ಉಂಡು ಮಕ್ಕಳ ಕಲ್ವೇರಿ ಬೈದಿನ ಆ ಕಲ್ವೇರ್ ಬೈದಿನ 1 ಲಕ್ಷ ನಾಯಿನ ಕೊನೆರೆ ಬೊಕೆಂಚಿನ ಉಪಡಂಚಿ ಓ ಚಂದಪ್ಪಣ್ಣ ವಾ ಇಂಗ ಕುಡುಂಜಿ ವಿಷಯ ಪನ್ನಿರುಂಡಿರಿಡ ಎಂಚಿನ ಇಂಗ 3 ತಿಂಗಳು ತನಿ ಸಂಬಳ ಕೊರಂದೆ ದೇ ಎನ್ನ ಸ್ವಭಾವ ಗೊತ್ತುಂಡತ ಮರ್ಯಾದೆ ಹೇಳಿ ಬಂದಿ ಕಾಸು ಕೊಡ ಓ ಈ ಬೊಕ್ಕ ಇಂಚ ಪಾತಿರನ್ ಏರು ನಿಕ್ಕ ಸಂಬಳ ಕೊರುವೇರು ಮಾರಯ್ಯ ಇಂಚಿ ಬಲೆ ಬಲೆ ಇಂಚಿ ದಾನಿ ಬೊಕ್ಕೆ ನಿಂಚೆ ಪಾತಿರಡು ದಾ ಈ ಪಾತಿರ್ನಾಗ ದನಿನ ವೀಕ್ನೆಸ್ ಅಂತ ಗಟ್ಟಿ ಪಾತೋ ನೋಡು ಇಂಚ ಗಟ್ಟಿ ಪಾತೋ ನೋಡು ಕುರುಳೆವರ ಭಾಷೆ ದಾಂತಿನ ದಾದಿನ ಗಟ್ಟಿ ಬತ್ತನು ಯಾರು ಮರ್ಯಾದೆ ಇಲ್ಲ ಪಕ್ಕಡಿ ತತ್ತ ಪಾತಿನ ಜಾಗ್ರತೆ ಓ ಅಂಚತ್ತ ಮಾರಯ್ಯ ಗಟ್ಟಿ ಪಾತಿನ ಬಂದ್ಬಿನು ದಾ ಈ ದನಿಟ ಪಾತಿರ್ನ ಉಂಟ ನಯ ವಿನಯಡು ಎದುರು ಪಿರವು ತೂದು ಪಾತಿರೋಡು ಎದುರು ಪಿರವು ತೂದು ಪಾತಿರಡು ಇದು ಎದುರು ಪಿರವು ತೂದು ಪಾತಿರ ದನಿ ಕಾಸು ಕೊಡ್ಪೀರಾ ದಾನೆ ಕೊಡ್ರಂದೆ ಸರಿ ಬರಡಿ ಯಾನ್ ಎದುರು ಪಿರವು ತೂದು ಪಾತಿರುವ ಅಲ್ಲ ದನಿ ಬರೋದಿಲ್ಲ ಕರೆಕ್ಟ್ ಗುಡ್ ಮಾರ್ನಿಂಗ್ ದನಿ ಮಾರ್ನಿಂಗ್ ಮಾರ್ನಿಂಗ್ ಅತ್ತ ನಿಕ್ಲಿಗೆ ಯಾನ್ ಎತ್ತು ಸರಿ ವಾರ್ನಿಂಗ್ ಬರೀ ನಿಕ್ಲಿಗೆ ದಾದಾ ಈ ನಮ್ಮನೆ ಕಳಂಗಿ ಹಾಕೊಂಡ್ಲತ್ತ ಬೇಲೆ ಮನ್ಪುನ ಪೊರ್ತುಡು ನಿಕ್ಲಿ ಪಾತರ್ನ ಮಾರ್ಗಕ್ಕೆ ಏನೊಂದುಂಡವನು ದನಿ ಎಂಗಡಿ ವಿಷಯ ಪನಿಯರುಂಡು ದಾದ ಬನ್ ದನಿ ಇರಡು ನಡಪದು ಕೊರಡು ದಾದ ಬನ್ ದನಿ ಇರಡು ಮಸ್ತ್ ಪಾತಿರುಂಡು ಇರಡ ಉಂತವಳು ಉಂತವಳು ದಾದ ವಿಷಯ ಪನ್ನದು ಅವು ದನಿ ಇಂಕೆ 3 ತಿಂಗಳು ಸಂಬಳ ಕೊರಡು ಐಕೆ ಪಿರ ಉಂಟು ದಾಯಗ ಪಾತಿರುಂದಲ್ಲ ಎದುರು ಉಂಟು ಪಾತೆ ಅವು ಆರೆ ಪನ್ನಿನಿ ಎಂಡ ನೀನು ಎದುರು ಪಿರವು ತೂದು ಪಾತಿರಿ ಇರು ಕಾಸು ಕೊರ್ಪರಿಂದೆ ಚಂದ್ರಪ್ಪ ಅಮ್ಮ ಹಿಂಗೊತ್ತಿಜಿ ದನಿ ಬಲ್ದಾದೆ ಪೂಜೆ ಕಾಸು ಕೊರ್ಲಿ ಅವ್ನ ಆಗ ಪೂಜಿನಿ ಗೊತ್ತುಂಡ ಆರು ಪನ್ನೆಂಡ ನಯಾವಿನ ಎಡು ಪಾತಿರ್ನ ಕಾಸು ಕೊರ್ಪೀರಿಂದೆ ಓ ಒಂದು ನಿಮಿಷ ದದಿ ಓ ನಯವಿನ ಪಾತಿರ ಬಂತೆ ಮೇಯ್ಮಿಟ್ಟದು ಪಾತಿರ ಬಂತೆ ನಾನು ಬೊಕ್ಕೆ ನಿಂಚೆ ಪಾತಿರಡು ಅಂಚತ್ತು ಮಾರ ಬೊಕ್ಕ ಈ ಒಂಚೂರು ಪಾತಿರ್ನಾಗ ಸೋಪು ಬಾರ್ದು ಪಾತಿರೋಡೊಂದು ಸೋಪು ಬರ್ದು ಪಾತಿರ ಸೋಪು ಬಾರ್ದು ಪಾತಿರ 1 ನಿಮಿಷ ಬತ್ತೆ ದೂರ ಬಾತ್ರೂಮ್ಗು ಬ್ಯಾಗ್ ಸೋಪು ಕೊನೆ ಆ ಸೋಪ್ ಹತ್ತು ಮಾರೈತಿ ಓ ಎನಿಂಚೆ ಪಾತಿರಡು ಈ ಏಪಲ ಎಂಚ ಪಾತಿರು ಅಂಚಡ ಪಾತಿರು ಮರ್ಯಾದೆ ಬರ್ಬೇಡ ಕಾಸು ಕೊರ್ಪರಿಂಚೇರಿ ಬಾಸು ದಾಂತಿನ ಏತಲ್ಲಿ ಎರಡು ಬರ್ಬಿಡ್ಯಾನೆ 3 ಜೋಕುಲು ಎಂಕ ಬಾಸು ದಾಂತಿನ ಕಾಸು ಕೊರಿಯರಿ ಮರ್ಯಾದೆ ನಾನು ತೂಪುಂಡಾನೆ ಕಡ ಕೂತುದ ನೀನು ಬಾಸು ದಾಂತಿನ ತಾನೇ ನಿಕ್ಲಿಗೆ ಇತ್ತ ದಾದ ಬೋಡೆ ಬಂದೆ ಸಂಬಳ ಸಂಬಳ ಕೊರ್ಕ ಯಾನು ತೀರ್ಥ ಕೊರ್ಪನಿ ಎತ್ತಮೆ ಸಂಬಳ ಕೊರ್ಪನಿ ಸರಿ ಬಾ ಗೊತ್ತಿಲ್ಲ ಸಮಾಧಾನ 1 2 3 ದನಿಕೂಲು ಎಂಕನ ದೇವೇರಿಗೆ ದನಿಕೂಲು ನಮ್ಮ ದೇವೇರಿಗೆ ದನಿಕೂಲು ನಮ್ಮ ದೇವರತ್ತು ದನಿಕೂಲು ಎಂಕ್ಲೆನ ದೇವರತ್ತು ಇಂಜಿನೆ ಒಂದು ದಾದ ಮಲ್ತಿ ನೀರು ಇಂಕ ಏತು ಸಂಬಳ ಅವಡು 6000 ರೂಪಾಯಿ ಅವರ್ಚ
ಒಂದು ದಾದಿ 4,000 ರೂಪಾಯಿ ಕೊಡ್ತೀನಿ ನಿಂಗೆ. ಎಂಚ 4,000 ದಾದ ಗೊತ್ತಿನಿಂದ ಮುರಾನಿ ಶುಕ್ರವಾರ ಈ ಬೆಳಗ್ಗೆ ಬೈದಾನೆ ಬೈದೆ ಬೈದಾನ ಬತ್ತನ ಲಂಚನೆ ಕಾಂಡೆ 10 ಗಂಟೆಗೆ ಪಿರ ತಿರುಗುದು ಹೋತಿದ್ದಾನ. ಹೌದಾ ಅದು ಗೊತ್ತಿನದಲ್ಲಿ ಎಂಕಿಲ್ಲದು ಫೋನ್ ಬಂತುಂಡು ಎನ್ನ ಪಾಲಿಗೆ ಹುಷಾರಿಚ್ಚಿ ಬಂದು ಗಂಧ ಬಂದ ಈರ ಗೊತ್ತಿರೋದು ಗಂಧ ಬಂದ ಈರ 5 ಜೋಕ್ಲ ಅಮ್ಮೆ ಈರೆ ಯಾನು 3 ಜೋಕ್ಲ ಅಪ್ಪೆಯಾನು ಕಷ್ಟ ಹೆಚ್ಚಿನ ಬಂದಿರ ಗೊತ್ತು ಗಂಧ ಬಂದ. ಸಮಾಧಾನ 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 ఈరోజు నరవని ఈరోజు దని ఈరోజు కండ నెత్తరుండే పాపై ಒಂಜಿ ರಡ್ಡು ಜೋಕ್ಲೆ ಉಸಾರಿಜ್ಜಿ ಬಡದು ಕಾಸುಗೆಂಡ ಕೊರ್ರಾಪ ಜೈರೆಗ ಎಂಚ ರಡ್ಡು ಜೋಕ್ಲೆ ಉಸಾರಿಜ್ಜಿ ಬಂದು ಕಾಸುಗೆ ಎನ್ಯಾಲು ಒಗೆಂಚಿನ ಆಲು ಮುನ ರಜೆ ಮಂತದ ಬೋತುನಿ ಓಡೆ ಗೊತ್ತು ನನಕ್ಕೆ ಓಡೆಗ್ ಪಿಕ್ಚರ್ ಟಾಕೀಸ್ ಗೌಲು ಬೋದು ಮೇಲೊಂದು ಉಲ್ಲಾಲು ಓಯ್ಕೆ ಟಿಕೆಟ್ ಗೆ ಕ್ಯೂಟು ಅಂದಯ ಇದನಿಕ್ಕು ಮೋಸ ಅಂತಿನ చెప్ప దని అవిరగించి ಗೊತ್ತಾಯಿನ ಯಾಲ ಪಿಕ್ಚರ್ ಗೆ ಬತ್ತಿತ್ತೆ ಪಕ್ಕದ ಕ್ಯೂಟ್ ಅಂತ ನರಕ ಬತ್ತಿಯಾನು ದನಿಟ ಬಂತದ ರಡ್ಡು ಟಿಕೆಟ್ ಕೊಡ್ತಿರತ್ತೆ ಕೊಡ್ತೆ ಉಲ್ಲೇತ ಉಲ್ಲೆ ಅವು ಬಡ್ಡನಿ ಇದಕ್ಕೊಂದು ವಿಷಯ ಗೊತ್ತುಂಡ ಎಲ್ಲಂಗಿ ಎನ್ನ ಬರ್ತ್ಡೇ. ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು. ನಾ ಬರ್ತ್ಡೇ ಸೆಲೆಬ್ರೇಷನ್ ಮನ್ಪುನ ಪೂರ ಸರಿ ಅಂಡ ಒಂಜಿ ವಿಷಯ ಕರ್ಣ ಸರಿ ಲಕ್ಕ ಸೇಮಿಗೆ ದ ಪಾಯಸ ಕನೇರೆ ಬಲ್ಲಿ ಹೌದಾಯಿ ದಾಯಗ ಕರ್ಣ ಸರಿ ಸೇಮಿಗೆ ದ ಪಾಯಸ ಕನೆ ಇದಲ್ಲ ಮರ ಇದು ಸೇಮಿಗೆ ನೆಜ್ಜಿ ಒಗೆಂಚಿರ್ತೀನಿ ಪೂರನ್ನ ಬೀಜನೆ అది ಕಾಕ್ತಿದ ಬೀಜನ ಪೂರ ಮೊಲ್ಕೊಂಡು ಐಕ್ ಮಾಡ್ತೀನಿ ಸಾರಿ చాలా అవి ಸರಿ ಸರಿ సరే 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 మీకు ಬೇಲೆ ಅಂಪ್ಲೆ ಸರಿ ಕೊಡು ಬೇಲೆ ಬರ దాది అవి ఏరియా బర్పున దూరోడు ఏరవు నిన్న కంతుద సీర కొరపున అయితే ఓ రామా సీరుದು ಪಾತು ಇರು ಪಂಡಿತಿನ ಮರ್ಯಾದೆ ಪೋತು ಈ ವಿಷಯ ಅದು ಗೊತ್ತುಂಡ ಕರಿನ ತಿಂಗಳಾಡನ್ನು ಸೀರೆಗೆ ಎತ್ತಿದ್ದೀನಿ 4,000 ರೂಪಾಯಿ ಅವಡು ಎಂಡ ಕಾಸು ಇದ್ದಿದ್ದೇನೆ ಮರ್ಯಾದೆ ಆದ ಮಲ್ಪುನು ಯಾಗ ಕಾಸಾವಡ ಎಡ್ಡ ಒಂಜಿ ಐಡಿಯಾ ಬನ್ಪೆ ಪಲ್ಲೆ ಪಲ್ಲೆ ಎಂಚಿನ ತಾನ ಆಯ್ತೆ ಬರ್ಪೇತ ಬತ್ತು ನಿಂಡ ಕಾಸು ಕೇನು ಈ ಅವಾಗ ಎಂಚಿನ ಪಡುತ್ತಂಡ ಹೆಂಚಿನ ಮಲ್ಪುನ ಅವಕ್ಕೆ ಹೆಣ್ಣು ಹೂ ಕಾಸು ಕಾಸು ದಾಲ ಗೊತ್ತಿ ಜನ ಲೆಕ್ಕ ಗೊತ್ತೇ ಜಂಡಿ ಲೆಕ್ಕ ಗೊತ್ತೇ ಜನ ಲೆಕ್ಕ ಆಯ ಬನ್ಪೇಪಗ ಸೀರದ ಕಾಸು ಐಕೆ ಓ ಸೀರೆ పండుగ గెత్తొందే ఇచ్చి ఇది ఎత్తుందనే ఇచ్చా ఆయవ బెచ్చాపను నిన్నడ చొరెమన్పే చొరెమంతునప్పుడు ఇదాలజి ఆయన కాయించ పత్తుడు ఓ దేవరే ఎన్న మానారాజ్యమంతి ఓ దేవరే ఎన్న బలత్కారమంతి ఓ దేవరే ఇది బలత్కార పని ఎన్న కైదాయి పత్తును ఓ యానత్త మరిది ఈ ఆయన కై పత్తుదు పనుడు సరి సరి అతన జ్ఞానం ఉలైపోతా సీద బలతో మర్పే రడ్డు ఉడిపోయాకి బుడ్న పెట్టిగా ఫ్యాక్టరీ గత్తి ಈ ಊರಿಗೆ ಬರ್ರಲ್ಲಿ ಎಡ್ಡೆ ಮಂಡೇ ಇಲ್ಲ ಇರು ಉಳೈಪೊಲೆ ಯಾನ್ ತೋನ್ವೆ ಓಕೆ ಆಯ್ತು ಜಾಗ್ರತೆ ಅವ ಇರು ಪೋಲೆ ಸೀರೆ ಸೀರೆ ಅರೆ ಮುಂದೇರೆ ಸೀರೆದ ಬಾತು ಅದಂದು ನಾನೆಗೆ ಎಡ್ಡೆಗೆ ನಾನೇ ಬತ್ತರಿ ಸೀರೆ ಮಾರ್ರೆ ಬತ್ತೀನಿ ಸೀರೆ ಬೊರ್ಚಿ ಇಕ್ಕ ಸೀರೆ ಕೊರ್ರೆ ಬತ್ತಿರತ್ತಿ ಕಡಿ ತಿಂಗಳ 4,000 ಉಂಡತ್ತ ಫಸ್ಟ್ ಐದು ಕೊಡು ಓ ಕಾಸು ಸೀರೆದ ಕಾಸು ಓ ಸೀರೆ ರೇಷ್ಮೆ ಸೀರೆ ಏರ್ಗೆತ್ತೀನಿ ಅಲ್ಲೇ ತಗಣೆ ದಾದ ಬಾತಿರು ನೀ ಎದೆತ್ತೀನಿ ಏಪಗೆತ್ತೀನಿ ಪೂರ ಐತರ ಎದೆತ್ತೀನಿ ಯಾನ್ ಗೆತ್ತಿನ ಪುಕೇರು ದಾದ ಮಲ್ಪಡಿತ ಕಾಸು ಕೊರಡಿ ಈಗ ಕಾಸು ಕೊರೋಡು ಪೆರ್ಚಿ ಕಟ್ಟೋಡು ಚಂಡ ಜವನ್ಲು ಕಾಸು ಕೊರಡ ಕೊರೋಡೆ ಕಾಸು ಕೊರಡಿ ಕೊರ್ರ ಅಂತೆ ಸದ್ಯ ಕೊರಡ ಕೊರೋಡು ಕಳ್ಳ ಕೊರಡ ದಾದ ಪೆರ್ಚಿ ಕಟ್ಟುಡು ಕೊರೋಡೆ ಕೊರೋಡು ಕೊರಡ ಮಲ್ ಕಟ್ಟೋಡು ಚಿ ಕಾಸು ಕೊರು ಕೊರೋಡು ಅಯ್ಯೋ ದಾದೆ ಮಲಕರ ಮಲ್ಪೆ ಎನ್ನ ಮರ್ಯಾದೆ ಯಾನ್ ಮೂಲಕುನಾಗ ಒಂಜಿ ಪೊಣ್ಣಾಗ ಕೈ ಬಾಡ ಪೊಲೀಸ್ ಪೊಲೀಸ್ ವಾನ ಪೊಲೀಸ್ ಇದೆ ಪೊಲೀಸ್ ಇದೆ ನೂದು ನಂಬ್ರ ಬರ್ಚು ಒಯ್ಕಲ್ಲ ಒಂಜಾಗ ಬಂತು ಅಂಚತ್ತೆ ಸ್ಟೇಷನ್ ನಂಬರ್ ಐತೆ 100 ಏತಮ ನೂದೆ zero hello
ಥ್ಯಾಂಕ್ಸ್ ಅವೇ ಒಂಚು ಸೈಡ್ ಉಂಟ್ಲಿ ಕೆಲಸ ಮಲ್ಪಡು ಓ ದೇವೋ ಆ ಇದೆಲ್ಲ ದಾದ ಕೂಡ ಇದಾಯ ಬಲ್ತಿ ಜನ ಅಂದೆ ನಿಕ್ 4,000 ಒರಿಜ ಅಂದೆ ಓ ಓ ಓ ಆಯ್ಕೆ ಏರ್ ಕಾರಣ ಇರ್ರಿ ಅವಕ್ಕೆ ಇರತ್ತ ಕಾರಣ ಯಾನತ್ತ ದಾದಾ ಓ ಓ ಇಡಲ್ಲ ದಾದ ನಮಕಿತ್ತೆ 50-50 ಆವಡು ಪಂಡ ಪಂಡ 4,000 2,000 ಎಂಕೌಡು 4,000 2,000 ಎಂಕೌಡಿಯೋ ಕಾಸು ಬೋಡಿರಿಗೆ ಬೋಡ್ ಕಾಸು ಬೋಡಿರಿಗೆ ಬೋಡಿ ಸತ್ಯ ಬೋಡ್ಸಂತ ಪಂಡ ನಾತ್ ಬಂಗಡ್ ಬಂತಿ ಕಂಡು ಬೋಡ್ಸಂತ ಪಂಡ ಬೋಡಿಯಾ ಇದೊಂದು ಬೋಡಿದ ಪಂಡ ಬೋಡೊಂದು ಬೋಡಿಗಂತ ಪಂಡ ಬೋಡಿ ಮರ್ಯಾದೆ ಬೋಡು ಓಕೆ ಸೊ ನಮ್ಮ ಉಡಲ್ ಕಲಾವಿದರು ಸೊ ಮೊದಲ ಪರ್ಫಾರ್ಮೆನ್ಸ್ ನಮ್ಮ ತೂದ್ ಬತ್ತ ಆಡಿಷನ್ ರೌಂಡ್ ಸೊ ಉಡಲ್ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್ ಎಂಚ ಆತನಂದು ಫಸ್ಟ್ ನಮ್ಮ ಶಶಿ ಸರ್ಡಕೇನ್ಗ ನಮ್ಮ ರಾಮ್ ಸರ್ಡನಕ್ಕೆ ಅಂಚೆ ಡಿಶ್ಕಾ ಉಡಲ್ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡೆ ಸ್ಪೆಷಲಿ ಸುರೇಶ್ ಜೋಡ್ಕಲ್ ಅದು ಪ್ರೊಫೆಷನಲ್ ಆರ್ಟಿಸ್ಟ್ ಎಕ್ಸಾಕ್ಟ್ಲಿ ಅವ್ರನ್ನ ಕಲತ ಬಗ್ಗೆ ದಾಲ ಪಾತಾರೆ ಜಾಂಡ ಪಂಚ್ ಸ್ಕ್ರಿಪ್ಟ್ ನಲ್ಲ ಒಂಚೂರು ಗಟ್ಟಿ ಬೋರ್ಡ್ ಇತ್ತು ಪಂಚ್ ನಲ್ಲ ಬೋರ್ಡ್ ಇತ್ತು ಪಂಡ ನಮ್ಮ ಮನಸ್ಸಿಗಾಂಡು ಗೊತ್ತು ಜನಾನಕಲ್ನ ಒಂಜಿ ವೇಳೆ ಒಂದೆರಡು ಸೆಲೆಕ್ಟ್ ಆಡ ದುಂಬುದ ಎಪಿಸೋಡ್ ಉಡಕಲು ಎಂಚ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಗೊತ್ತು ತೂಕ ಓಕೆ ಲೆಟ್ಸ್ ಸಿ ಸೊ ಉಡಲ್ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್ ಇರ ಉಡಲ್ ಮುಟ್ಟುಂಡ ಎಂಚ ಆನ್ಸರ್ ಇರ್ನ ಉಡಲ್ ದಾದ ಪನ್ಪುಂಡು ಇತ್ತೆ ಆ ಫಿಮೇಲ್ ಪಾಡ್ತಿನಾರು ಇರುತ್ತೆ ಅವು ಒಂಜಿ ಅರ್ನ ಸಾಧ್ಯತೆ ಮಸ್ತ್ ಉಂಡು ಎಂಚಿನ ಸ್ಕ್ರಿಪ್ಟ್ ಕೊಂಡಲ್ಲ ಆ ಫಿಮೇಲ್ ಕಾರ್ಡ್ ಬಕ್ಕ ಆ ಒಂಜಿ ಸಬ್ಜೆಕ್ಟ್ ಸಂಬಂಧಪಟ್ಟದಲ್ಲ ಬಾರಿ ಸರಿಯಾಯ ಎಂಚಿನ ಒಂಜಿ ರೋಲ್ ಅವು ಬಹುಶಃ ಊರಿದಿನ ಆರ್ಟಿಸ್ಟ್ನಕ್ಕೆಲ್ಲ ಅಲ್ಪ ಯಾಯ್ಜೆ ಬಕ್ಕ ಸ್ಕ್ರಿಪ್ಟೆಡ್ ಒಂತೆ ನಲ್ಲ ಒಂತೆ ಕಾಮಿಡಿದ ಇದು ವೆಯ್ಟ್ ಜಾಸ್ತಿ ಬೂಡಿತನದಾದ ನನ್ನ ಅವನುಂಡು ಅಂಚಂದ ಆರ್ಟಿಸ್ಟ್ನಕ್ಲು ಎಡ್ಡೆ ಒಳ್ಳೆಯರು ಮಾತ್ರ ಪರ್ಫಾರ್ಮೆನ್ಸ್ ಮಧ್ಯಾಹ್ನ ಆರ್ಟಿಸ್ಟ್ನಕ್ಲು ಎಡ್ಡೆ ಕಲಾವಿದರ್ನಕ್ಲು ಬಹುಶಃ ಇತ್ತೆ ಇಂದು ರಡ್ಡು ಬೈದಿನ ಟೀಮ್ ಇಡ್ಲ ಒಂತೆ ಭಾರಿ ಗಟ್ಟಿಲೇರು ಅಂಚ ತೂಪುಂದಾಂಡ ಅನ್ನ ಮೂಜನೆ ಟೀಮ್ ನಮ್ಮ ಇಂಚ ನಂದು ತೂಡು ಐದು ಬಕ್ಕೆನ ಆಡಿಷನ್ ದೇತು ನೋಡ ಓಕೆ ಕರೆಕ್ಟ್ ಪನ್ಪುಲಕ್ಕೆ ಎಜ್ಜಿತ್ತೆ ಸೊ ಆಲ್ಮೋಸ್ಟ್ ಈ ಪನ್ಪುನಿ ಎಪಿಸೋಡ್ ಬಾರಿ ಟೈಟ್ ಫೈಟ್ ಬಾರಿ ಕ್ಲೋಸ್ ಉಂಡು ಸೊ ಅಂಚಾದ ನಮ್ಮ ಜಡ್ಜಸ್ ನಕುಲ್ ಬಾರಿ ಪಾತೆರ್ನಗಲ ಬಾರಿ ಅಂದಾಜು ಮಲ್ತೊಂದುಲ್ಲೇರು ಬಾರಿ ಕ್ಯಾಲ್ಕುಲೇಷನ್ ಪಾತೆರ್ನಲ್ಲೇರು ಇತ್ತ ಒಂಚೂರು ಅಕಲೆ ಬೇಲೆ ಭಂಗ ಅವನುಂಡು ಅಂದ ಇತ್ತ ಒಂಚೂರು ಯಾಕಂದ್ರೆ ಮಸ್ತ್ ಆರಾಮ್ಸೆ ಇರ್ತಾರೆ ಅಕಲು ಸೊ ಇತ್ತ ನನ್ನ ದಾದ ಮಲ್ಬೋಡು ಎಂಚಿನ ಮಲ್ಬೋಡು ನೆಕ್ಸ್ಟ್ ಟೀಮ್ ದ ಮಿತ್ತ ಡಿಪೆಂಡ್ ಆತನ್ ಪೂರ ಐಕೋಸ್ಕರ ಸೊ ಉಡಲ್ ಕಲಾವಿದರ್ ಮಕ್ಕಳ ಪರ್ಫಾರ್ಮೆನ್ಸ್ ತೂದ್ ಬತ್ತ ಸರ್ ನೆಕ್ಸ್ಟ್ ದ ಟೀಮ್ ಎನಿ ಗೆಸ್ಸಸ್ ಸರ್ ನಮ್ಮ ದುಂಬುದ CPL ಸೀಸನ್ 1 ಬಾರಿ ಒಂಜಿ ಸಾಧಾರಣ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಲ್ದಿನ ಅಂಚಿನ ಟೀಮ್ ಇದಾಲ ಗೊತ್ತಿತ್ತು ನನ್ನ ಪನೋಲಿ ಎನಿ ಕ್ಲೂ ಬೋರ್ಡೆ ಓಕೆ ಅಂಚಿ ಉಡುಪಿದ ಅಂಚಿದಕ್ಲು ಸಾಕ್ಷಿ ಎಕ್ಸಾಕ್ಟ್ಲಿ ಸರ್ ಈ ಸತಿ ಮುಲ್ಕಿ ಸಾಕ್ಷಿ ದಕ್ಲು ಪಿರ ಆಡಿಷನ್ಗೆ ಬೈದೇರು ಸರ್ ಸೊ ಅಂಚಾದ ಸಾಕ್ಷಿ ಕಲಾವಿದರು ಬೆಳಪು ಅಂತ ಬಂದು ಸೊ ಶುಭಕರ್ ಬೆಳಪು ಗೊತ್ತು ದಾರ್ ಮ್ಯೂಸಿಕ್ ದಾರ್ ನಮಗೆ ಗೊತ್ತಿತ್ತಿಲ್ಲ ಕಾನೆ ಸೊ ಐರ್ದಕ್ಕ ಐಟ್ ಆರ್ಟಿಸ್ಟ್ ನಕಲ್ ಪೂರ ಚೇಂಜ್ ಉಲ್ಲೇರು ಈ ಸತಿ ಸೊ ಸುರೇಶ್ ಪರಪು ಉಲ್ಲೇರು ಅಂಚನೆ ಚಂದ್ರಶೇಖರ್ ಬಂಟ್ವಾಳ್ ಉಲ್ಲೇರು ಆರು ದುಂಬುಲ ಇತ್ತೇರು ಆರು ಜಿಂಗ್ ಚಿಕ್ ಚಿಕ್ ಜಿಂಗ್ ಜಿಂಗ್ ಚಿಕ್ ಚಿಕ್ ಮಲ್ಕೊಂಡು ಫೋನ್ ಇತ್ತೇರು ಶಶಿರಾಜ್ ಸರ್ನ ಬಾರಿ ಫೇವ್ರೇಟ್ ಆರು ಅಂಚನೆ ಬೊಕ್ಕ ರಾಮ್ ಸರ್ ಫೇವ್ರೇಟ್ ಓಕೆ ಲಕ್ಷ್ಮಣ್ ಸರ್ ಫೇವ್ರೇಟ್ ಬಾರಿ ಮಾತಾಡ್ತಾರು ಡ್ರೆಸ್ ಪಾಡ್ದು ಒಂಜಿ ಪಿದಾಯಿ ಬತ್ತನ ಮಾತಾರ ನೋಡಿ ಸೆಲ್ಫಿ ದೆತ್ತು ಒಂದಿತ್ತೇರು ಡ್ರೆಸ್ ದೆತ್ತು ಬತ್ತಾಯಿ ಬೊಕ ಏರಲ್ಲ ಸೆಲ್ಫಿ ದೆತ್ತು ಒಂದಿತ್ತು ಯಾನ್ ದೇಜಿ ಸರ್ ಎನ್ನೊಟ್ಟಿಗೆ ದೆತ್ತೇರ ಸರ್ ಡ್ರೆಸ್ ದೆತ್ತು ಬತ್ತಿನ ಬಂದಾಗ ಡ್ರೆಸ್ ಚೇಂಜ್ ಮಾಡ್ತಾರೆ ಡ್ರೆಸ್ ಚೇಂಜ್ ಮಾಡುದು ಅಂಚ ಓಕೆ ಅಪಹಾಸ್ಯ ಆಯರ ಬಲ್ಲಿ ಓಕೆ ಚಂದ್ರಶೇಖರ್ ಬಂಟ್ವಾಲ್ ಐಡ್ದಕ್ಕ ದೀಪಕ್ ಕುಡುಪು ಕುಡ್ಲದಕ್ಲೆಲ್ಲ ಹೋಯ್ತದೇರ್ ಮೇರೆ ದೀಪಕ್ ಕುಡುಪು ಐಡ್ದು ಪೊಕ್ಕ ಮಾಧವ್ ಇರುವೈಲ್ ಸೊ ಮುಕ್ಳು ಈ ಜನ ಉಲ್ಲೇರು ಸೊ ಮ್ಯೂಸಿಕ್ ಆಸ್ ಯೂಶುವಲ್ ಶುಭಕರ್ ಬೆಳಪು ಸೊ ಈ ಟೀಮ್ ದ ಪರ್ಫಾರ್ಮೆನ್ಸ್ ಎಂಚಾದ ಆಲ್ರೆಡಿ ಎಡ್ಡೆ ಟೀಮ್ ಬಟ್ ನಮ್ಮ ಕಲಾವಿದರ್ ಚೇಂಜ್ ಉಲ್ಲೇರು ಐಡ್ದ ಹತ್ರ ನಮ್ಮ ಒಂಜಿ ಕರೆಕ್ಟ್ ತೂವಡಾಪ್ ನೆಂಚಿನ ದಾದ ಅನ್ಪಂದ ಓಕೆ ಇರೇದಾದಾಪುನ್ ಸರ್ ಎಡ್ಡೆ ಬೆಳವಣಿಗೆ ಸರ್ ಟೀಮ್ ಚೇಂಜ್ ಮಲ್ತು ಬೈದಿನ ಟೀಮ್ ಚೇಂಜ್ ಮಂತನೆ ಎಡ್ಡೆ ಬೆಳವಣಿಗೆ ದಾಯಪಂಡ ಕರ್ನ ನೆಟ್ಟಕ್ಲು ಸೆಲೆಕ್ಟ್ ಆತಿಜೇರಿ ಬಹುಶಃ ಈ ಟೈಮ್ ಆನ್ಲೈನ್ ಕೊಂಚ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರಡು ಅಂತ ಅನ್ಪು ನಾಕಲ್ನ ಉಮೇದುಪ್ಪು ಆ ಉಮೇದ್ ಆದರಡು ಬಹುಶಃ ಆರ್ಟಿಸ್ಟ್ ನಕಲು ಎಡ್ಡೆ ಇತಂದ ಖಂಡಿತ ಮಿತ್ತು ಬರ ಸಾಧ್ಯತೆ ಲಾಸ್ಟ್ ಟೈಮ್ ಔಟ್ ಆಫ್ 8 ದಾದನ 7th 6th ಪೊಸಿಷನ್ ದಾದನ ಅಕುಲಿತ್ತೇರು ಔಟ್ ಆಫ್ 8 ಟೀಮ್ಸ್ ಅಂಚ ತೂಕ ಈ ಸರಿ ದಾದ ಬಂದು ಓಕೆ ಸೊ ಸಾಕ್ಷಿ ಕಲಾವಿದರ್ ಬೆಳಪು ಸೊ ಮೊಕಲ್ನ ಆಡಿಷನ್ ರೌಂಡ್ ದ ಪರ್ಫಾರ್ಮೆನ್ಸ್ ಎಂಚೋಂಡು ಪಂತೂದ್ ಬರ್ಕ
ಸೂರ್ಯಲಾ ಮೂಡುವೆ ಮೂಡುದು ಕಂತುವೆ ಸೂರ್ಯ ಮೂಡುದು ಕಂತುವೆ ಕಂತಿದು ಮನದನಿ ಮೂಡುವೆ ಮೂಡಿನ ಸೂರ್ಯ ಅನಿಬೈಯಾಗೆ ತಿರ ಕಂತುವೆ ಆಯ್ತು ರಾಜ್ಯ ಪುನಿಯ ಮೂಡುಲ್ಲ ಕಂತುಲ್ಲ ಹೇ ಮುನಿಲ್ ಇಂದೇನಾ ಹೇ ಮುನಿಲ್ ಇಂದೇನಾ ಹೌದಾನ ನಾಲ್ ಸರ್ತಿ ಅವು ಎಕ್ವ ಕೂಡ ನಾಲ್ ಸರ್ತಿ ಬಂದಡ ಈ ಖಕ್ವ ಏನಕ್ಕೆ ನೀ ಹೇ ಮುನಿಲ್ ಇಂದೇನಾ ಅಂದ ಆಹಾ ಒಕ್ಕ ಇದು ಮಾನಿಕ್ನ ಇಲ್ಲ ಅಂದ ಹೇಗತ್ತ ಆಪಂಡ ಎಂಕ್ ಮಗೆ ಬೋಡು ಈ ಪ್ರಾಯುಡಾವ ಯಾನ್ ಪಂಡಿ ಮಾನಿಕ್ನ ಮಗೆ ಬೋಡು ಹಾ ದಾಯೇ ದೇ ಪಂಡ ಎಂಕ್ ಕಾಸ್ ಪತ್ತದೆ ಅಂದ ಬಗತ್ತ ನಮ್ಮ ಆ ಅವು ದುಂಬುದ ಭರ 500 ಒಂಜಿ ಸಾರದ ನೋಟಾದಿಪ್ಪಳು ಹಾ ಅಂಚ ಬೊತ್ತದಿನಿ ಏನೇ ಪತ್ತದಿನತ್ತು ಪತ್ತದಿನ್ ಹಾ ಗಮ್ಮುಡು ಗಮ್ಮುಡತ್ತು ದಮ್ಮುಡು ಏರಿಯ ಇರು ಯಾನ್ ಜಾನಕಿ ವಾಕಿ ಛೀ ಜಾನಕಿ ಆ ಎಂಕ್ 1 ಲಕ್ಷ ರೂಪಾಯಿ ಕಾಸು ಬಟ್ಟಿದ ಬತ್ತದೆ ಬನ್ನಿ ಅಂದ ಬಗತ್ತ ನಮ್ಮ 1 ಲಕ್ಷಗೂ 0 ಆಯ್ತು ಗೊತ್ತುಂಡ ತಾನೇ ಗೊತ್ತಿದ್ದಂದೆ ಏ ರಾಜೇಶರ 1 ಲಕ್ಷಕ್ಕೆ 0 ಆಯ್ತು ಅಂದ ಮೂಜಿ ಲಕ್ಕನೈ ಲಕ್ಷಗೂ 5 0 ಮೇಲೆ ಇರ್ನ ಮೂಜಿ ಅನ್ಬತ್ತೊಂದು ಸೋತೆ ಸರಿ ಅವ್ರ ಎಂಕ ಅಗತ್ಯಜ್ಜಿ ಹೇ ಮುನ್ ಪಿದೈಲೆಪ್ಪಿ ಬಿದಾಯಿಲೆ ತಿಗಿದ ಪಾದ್ನಾಜೆ ಕಿರಣ್ ಉಲೈಲೆ ಪೊಡವ್ ಹೇ ಮುನ್ ಲೆಪ್ಪಿ ఇదిలి మండి సమెచ్చా దాయే ఒక దాల విషయదంత తెల్పోరు ఈ పన్నత దాదందు తెల్పి సెల్ఫీ పండ వత్తి సెల్ఫీ పండ నమిన్న మాని తెప్పుని ఎన్నార్ల పగార్నైనా ఆరే జెత్తొచ్చిది దాదని గట్ట ದೊಡ್ಡ ನಮ್ಮರ ಅರ್ಜಂತ ನಡುಟು ದೀರು ಶ್ರೀಲಂಕಾದ ಮಾಲಿಂಗಿ ಅವ್ ಮಾಲಿಂಗಿ ಅತ್ತು ಮಗ ಮುಖೇಶನ ಕಾಲಿಂಗೇನಾ ಮಾಲಿಂಗಲತ್ತು ಕಾಲಿಂಗಲತ್ತು ಅವ್ ನಮ್ಮ ಇಲ್ಲ ವೈದಿನ ಮಲೆ ಮಂಗೆ ಹೃದಯ ಸಮುದ್ರ ಕಲಕಿ ಹೊತ್ತಿದ ದ್ವೇಷದ ಬೆಂಕಿ ರೋಷಾಗ್ನಿ ಜ್ವಾಲೆ ಉರಿದುರಿದು ಏರಿ ಮಂಗೇರಿ ಏರಿಯ ಪೋಚಿಲಿಂಗೆ ಏರಿಯ ಮಲೆ ಮಂಗೆ ಏರೇನ್ ಪನ್ನಿಯೇ ಇರು ದೊಡ್ಡ ದಾದಮ್ಮ ಮೂರು ವರ್ಷ ಬತ್ತಡ ಅಂದ್ ವರ್ಷಾರ್ದು ಮುಚ್ಚಡಿಲೆ ಬರ್ಪುಡ ಅಂದ್ ನಬೆ ಅದಿಸ್ತಿತ್ತು ಎಕ್ಸ್ಕ್ಯೂಸ್ ಮೀ ಎಸ್ ಕಿಸ್ ಮೀ ಹೃದಯ ಸಮುದ್ರ ಕಲಕಿ ಹೊತ್ತಿದ ದ್ವೇಷದ ಬೆಂಕಿ ರೋಷಾಗ್ನಿ ಜ್ವಾಲೆ ಉರಿದುರಿದು ಮೇಡಮ್ ಮೈ ನೇಮ್ ಇಸ್ ಅಣ್ಣಪ್ಪ ಇರ್ನಪುದರ್ ದಾದಪ್ಪ ರಚನಾ ರಚನಾ ರಚನೆ ಗೂಂಜ ಇತ್ತೆ
ದಾದ ಪೊಂಜೋಕುಲ ಬುದ್ದಾಡೊಂಜಿ ಬಯ್ಯ ಮಣಿ ಕೊಂಡೋಡು ಇಲ್ಲದ ಪುಲೆನ್ನ ರೇಷನ್ ಕಾರ್ಡ್ ಪುದರ್ ದೆತ್ತುಂಡಲ ಮಲ್ಲಜಿ ಉಂಟಾ ದಾದ ಪುದರು ಅಮ್ಮ ರೇಷನ್ ಕಾರ್ಡ್ ಪುದರ್ ಇಜ್ಜಿಲ್ಲ ಮಲ್ಲಜ್ಜಿ ತುಂಬಾ ಆಧಾರ್ ಕಾರ್ಡ್ ಮಲ್ಪವು ಇರೆಗೆ ಆಧಾರ ಅಜ್ಜಿ ನನ್ನ ಏತು ದಿನ ಅಂದ್ ಫಂಡ್ರೆ ಮನಿ ಪಂದ ಕುಲ್ಯರಾಣಿ ರಚನಾ ಇರ್ನ ನಂಬರ್ ಏತು ಇರ್ನ ನಂಬರ್ ಏತು ಏನ್ಮಾ ಹೋಯ್ತಾ ಮುಟ್ಟುದಾ ಅವು ಸರಿ నీకు లవ్ ది స్పెల్లింగ్ గుర్తుందా దాన గొత్తిజంద తుకపన్ ఎల్ హా ఓ హా డబ్ల్యూ ఏంచా ఎల్ ఓ డబ్ల్యూ ಐದು ನಿಕ್ ಬಿ ಓ ಡಬ್ಲ್ಯೂ ಪಂತಲತ ಹೌದೇ ಹೇಯ್ ಹೇಯ್ ಇರ್ನದದೆ ನಾಲ್ ಸತಿ ಇರ್ನದದೆ ನಾಲ್ ಸತಿ ನಿನ್ನ ఎక్కువ ಎಂಕೆಕ್ಕಂದ ನದೆ ನಿನ್ನ ಏನದೆ ಪುಂಡಿ ಹೋದವಲೈ ಅದ್ಯ ಜೋಕಲ್ ಒಂಜಿ ಕಲ್ಪದ ವಲ್ಲ ಜನ ಆಡುದು ಶಾಲೆಗಡ ಬುಣ್ಣ ಲವ್ಗೆ ಲವ್ ఏమును పిదై లెప్లే ಲೇಪಿ లెప్పు జరా ಲೇಪಿ ఆ పండ టైగర్ లెప్పు ರಾಮದೇವ ಈ ಒರಿಯ ವೈದಿನ ತಂದೆ ಕೂಡ ನಾಯಿನ್ಲೆ ತಂದು ವೈದನ టైగర్ కమ్ ఆన్ ఈరే హలో ఈరే నాడ్ను ಟೈಗರ್ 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 ಉಲೈ ಬತ್ತು ದಾತುಂಡು ಇತ್ತೆ ಎಣ್ಣೆ ಇಲ್ಲದಲ್ಲ ಇಲ್ಲ ನಾಯಿ ಬತ್ತ ಆತನ ಏಯ್ ಏರಿಯೇ ನಾಯಿ ತೂಲೆ ಸಮ ಎನ್ನ ಬಲಗೈ ಬಂಟೆ ಟೈಗರ್ చలి చలి తాళను ఏ చలియా ఓహో గిలియన ಏಯ್ ಕುತ್ತಲೆ ಏಣ್ಣೆ ಚಿಂಗಂ ದೊಂಕುತಾರೆ ಎಡ್ಡೆನ ಕಂಬ ಗುರ್ತಿಲ್ಲ ಕುರ್ದೊಂದುಲ್ಲ ಎಂಕು ಮೇರೆಂತೂ ನಗ ಹರೆಂತೂ ಇಲೆಕನೆ ಪುನಿಯ ನೂರೊಂದು ನೆನಪು ಎದೆಯಾಳದಿಂದ ಎಂಚ ಎಂಕು ಮೇರೆಂತೂ ನಗ ಹರೆಂತೂ ಇಲೆಕನೆ ಪುನಿಯ ನಾನು ಅರೆಂತೂ ಇಲ್ಲ ಕಾಪುನ್ ಮನೆ ರತ್ತ ಬೇರೆನೆ ಏಯ್ ಏರಿಯಾವು ಎನ್ನ ಬಲಗೈ ಬಂಟೆ ಟೈಗರ್ ఆయన ಸ್ವರ ನೆಂಚಿನ ಎನ್ನ ಬಲಗೈ ಬಂಟೆ ಬಲಗೈ ಬಂಟೆ ಎನ್ನ ಒಂದು ಬಂಟೇನ ಎನ್ನಾರು ಕತ್ತಾವ ಒಂದು ಪುಡಗ ಎಡೇನೆ ಮಲವಲ್ಲ ಬಂಟನ್ಗ ನೊಂತೇರಿ ಒಂದು ಹೊಟ್ಟೆ ಹೊಟ್ಟೆ ಬಂದ ಜಾಗ್ರತೆ ಹೊಟ್ಟೆ ಬಂದ ಕೈ ಕಾಲು ಮಾಡ್ತದ ತಾಳದ ಕಟ್ಟೆಗ ಹಾಕಿ ఏ ముల్లెప్లే ఆ ఫై ಓಯ್ ಕೇವಲ ಪ್ಲೇ ಕಟ್ಟಲ ಬಿಡಲ ಹಾಟ ಹೊಡಿತಿನ್ನಲ್ಲ ಏ ಮುಯಿನೆಗೆ ಬರೋಡಿ ಅಂದಾಜಾನ ದಾದ ಬಂದಿಂದು ಆತಲ ವಿತಲ ಸುತಲ ಭೂತಾಲ ರಸತಲ ಪಾತಾಲ ಅಡಂಗ ದಿತ್ತನಲ್ಲ ಏಮು ಇಡೆ ಬರೋಡೆ ಬನ್ನಿ ಲೇಪುಜಿ ಲೇಪುಜಿ ಎನ್ನ ಹೋಳಿಗೆಚ್ಚ ಉನ್ನೆ ಕೂಳೂರು ಸಂಕದಾನಿಟ್ಟು ಒರಿಯನು ಕೈ ಕಾಲು ಕೊಟ್ಟು ಮಾಡಲ್ ಮಲ್ಲೆ ಐದನಿಕ್ ಮಂಡನೆ ಕರ್ತಿದೊಲತ ಮಾರಾಯ ಎಂತ ಐದನಿಕ್ ಮಂಡನೆ ಕರ್ತಿದೊಲತ ಯಾನ್ ಪೋರ್ದುಗು ಮಂಡಿನ ಸುಲುಕೇರ ಕಟ್ಟುಕೊಂಟೆ ಇದು ಹೇಮುಳ್ಳಪ್ಪಿ ಲೇಪುಜಿ ಲೇಪುಜಿ ಹೇಮು ಲೇಪುಜಿ ಪೊಲೀಸ್ ಸಾಕ್ಲೆ ಲೇಪು ಪೊಲೀಸ ದನಿ ಎಂಕ ಪೇಮೆಂಟ್ ಪಕ್ಕ ಕೊಂಡಲ ಮಲ್ಲೆಜ್ಜಿ ಯಾನಲ್ಪ ಬಸ್ ಸ್ಟ್ಯಾಂಡ್ ಅಲ್ಪ ಉಳ್ಳೆ ಯಾಂಬರ್ಪೆ ಕಾಯ್ತು వచ్చిన ಬಂಟೆ ಅಂಚೆ ಅಂಚೆ ಕೈಕರ್ ಕರ್ತದೆ ಅಂದ ನಿನ್ನ ನಿನ್ನ ಅಸಿಸ್ಟೆಂಟ್ ಮಾತ್ರ ಬಲ್ತಾ ತಮ್ಮ ಲೇಪು ಪೊಲೀಸ್ ಸಾಕ್ಲೆ ಲೇಪೈತೆ ಅಜಯ್ ಪೊಲೀಸ್ ತಗಲಿ ಲೆಪ್ಪೊಚ್ಚಿ ಲೇಪು ಎಂಕುಲಿ ಏರಿ ವಿಲಾನತ್ ಅಲ್ಲಿ ಅವಳು ಇಲ್ಲಾಡು ಶೂಟಿಂಗ್ ಅಂತುನು ಅಂಚ ಅಡೆ ಬೈದಿನ ಕಲಾವಿದೆ ರಜಿ
ಅವಳು ಮೇಕಪ್ ಮಂತ್ ದಾಯ್ಬೇಕ ಟೈಮ್ ಇತ್ತೀನಿ ಅಂಚ ಇಲ್ಲಿ ತೋಜುನತ ಪ್ರಾಕ್ಟೀಸ್ ಮನ್ಪುಗ ಅಂದ್ ಬತ್ತೀನಿ ನಾಗ ಇರು ಪ್ರಾಯದಾರತ ಅಂಚೇರಿ ನಡೇಗೆ ಮಂಗೆ ಅನ್ಪುಗ ಅಂದ್ ಸತ್ಯ ಅನ್ಪೆಂದು ಕೆಡು ಒರಿಜಿನಲ್ ಹತ್ತಂದೆ ಪತ್ತೊಲ್ಲೆ ಮೀಸೆ ಬರು ಒರಿಜಿನಲ್ ಹತ್ತಾಜಿ ತುಲೆ ದಬ್ಬೆ ನಿಖಿಲಾಗಿ ನಿತ್ಯ ಮಾಲ್ಪನಾಗಿ ಆಕ್ಟಿಂಗ್ ಎಂಚಾತಂడి ಬಂದೆ ಪುಳಿ ಪೆತ್ತೆ ಯಾಕ್ಟಿಂಗ್ ಯಾ ಫನ್ ಪೂಜಿ ಇದ್ದೆ ಫನ್ ಪೇರು ನಾಬೆ ನಿಖಿಲಾಗಿ ಒಂಜಿ ಎನ್ನ ಇಂಚಿನ ಇಲ್ಲಿ ತಿಕ್ಕುನ ನಿಖಿಲ್ ಅಂಚಿನ ಕಲಾವಿದರಿಗೂ ಅವ್ಯತೋ ಮಲಮಲ್ಲ ವೇದಿಕೆ ಉಂಡು ಮೇ ಅಲ್ಪ ಬೋದು ನಿಖಿಲ್ನ ಛಾತ್ರಿ ಪುಂಟವೇ ಪಲೆ ಪಕ್ಕಡೆ ದಯ ನಾಚಿಗೆಟ್ಟುವರು ಮಾರಾಯ ಅಜ್ಜಿ ಅಂದಾಜಿ ಎಂಕಿಲ ಮಸ್ತ್ ಆಸೆಜಿ ಯಾನು ಹೋಟೆಲ್ದ ಬೇಲಿಡು 130 ರೂಪಾಯಿಗೆ ಬೆನ್ಬುನಜಿ ಇನ್ನು ಐಕಲ ರಜೆ ಬಾರ್ದು ಬೈತು ಕಾಂಡಿರ್ದು ಭಯ ಮುಟ್ಟವಳು ಕಾಪವೇ ರಜಿ ಮೇಕಪ್ ಬಾರ್ದು ಎಂಕ ಆಸೆಜಿ ಮಲ್ಲ ಕಲಾವಿದೆ ಆವಡುಂದು ಎಲ್ಲೆಡೆ ಪಪ್ಪ ಅಮ್ಮನ ಕಳೆ ಉಂಡ ಹೋಟೆಲ್ ಬೇಲೆ ಸೇರಿ ಅಜ್ಜಿ ಎನ್ನಂಚಿನ ಪಾಪ ತಕ್ಲೆಗ್ ಏರ್ಲ ಚಾನ್ಸ್ ಕೊರ್ಪು ಚೇರಜ್ಜಿ ಇಂಚೇನೆ ಪುಲ್ಲ ಕಾಂಡಲ ಪೆರು ಭಯ ಮುಟ್ಟ ಕಾಪವೇರು पंजी जोड़ते बेचारा अपना ತಪ್ಪಾಡು ಮಗ ಅವ अजी पंजी सेवन पे ದಾದ ಮಗ ಏಮನೆಲ್ಲ ಇಂದೇನಾ ಏಮನೆಲ್ಲ ಅದ್ರ ನಮ್ಮನೆಲ್ಲ ಉದ್ವೆ ಓಕೆ ಸೊ ಮುಲ್ಕಿ ಸಾಕ್ಷಿ ಸೊ ಮೊಕಲ ಒಂಜಿ ಪರ್ಫಾರ್ಮೆನ್ಸ್ ತೂದ್ ಬತ್ತ ಆಡಿಷನ್ ಸೊ ಮುಲ್ಕಿ ಸಾಕ್ಷಿದ ಪರ್ಫಾರ್ಮೆನ್ಸ್ ಎಂಚಾನ್ ಶಶಿ ಸರ್ ಸೂಪರ್ ಸೂಪರ್ ಸಿಂಪ್ಲಿ ಸೂಪರ್ ಓಕೆ ಪ್ರತಿ ಒಂಜಿ ಆರ್ಟಿಸ್ಟ್ ನಕುಲ್ಲ ಅಬೌವ್ ದಿ ಮಾರ್ಕ್ ಮಂತರ್ ಅಬೌವ್ ದಿ ಮಾರ್ಕ್ ಬೊಕ್ಕ ಎಸ್ಪೆಷಲಿ ಆ ಮಂಜಲ್ ಪ್ಯಾಂಟ್ ದಾರ್ಲ ಇರ್ತಿ ದೀಪಕ್ ಅವ್ರನ್ನ ಮ್ಯಾನರಿಸಮ್ ಏತ್ ಪರ್ಫೆಕ್ಟ್ ಉಂಡು ಬನ್ನಾಗ ಅವ್ರಿಗೆ ಕರೆಕ್ಟ್ ನನ್ನ ಸ್ಕ್ರಿಪ್ಟ್ ತಿಕ್ಕಂಡ ಮುಕ್ಲಿಗೆ ದೇ ಕ್ಯಾನ್ ರೀಚ್ ಟು ಎ ಡಿಫ್ರೆಂಟ್ ಲೆವೆಲ್ ಡಿಫ್ರೆಂಟ್ ಹೈಟ್ ಅದೇ ಡೆಫಿನೆಟ್ಲಿ ಬೊಕ್ಕ ಮುಕ್ಲು ಹಾಸ್ಯನ ಪೊರ್ಲುಡು ಪ್ರೆಸೆಂಟ್ ಮಾಡ್ತಾ ಇರ್ತದೆ ಬೊಕ್ಕ ಕೆಲವು ಸಲ ಈ ಓಲ್ಡ್ ಪದ್ಯ ಬರೋ ಪಾಡಿ ಕೂಡ್ಲೆ ಸ್ಪಾಂಟೇನಿಯಸ್ ಆಗಿ ತೆಲಿಪರ ಅವ್ರ ಹೃದಯ ಸಮುದ್ರ ಕಲಕ್ಕೆ ಪದ್ಯ ಬನ್ನಗೊಂಡತ್ತೆ ಅವು ಆತೆ ಮಜಾ ಆಪುಂಡು ಮಸ್ತ್ ಮಜಾ ಅಂಡ್ ಬೊಕ್ಕ ಅವ್ರನ್ನ ಮೀಸನ್ ತುಂಬಾ ರಾವಂದಿನ ಮೋನೆ ಅವನ್ ಪಂಚಿನ ಕೆಲವು ಪಂಚಸ್ ಇಟ್ ವಾಸ್ ವೆರಿ ಗುಡ್ ಎಂಜಾಯ್ಡ್ ಓಕೆ ಓಕೆ ಸೊ ಬಾರಿ ಒಂಜಿ ಜಡ್ಜ್ಮೆಂಟ್ ರೌಂಡ್ ಫಸ್ಟ್ ಟೈಮ್ ಒಂಜಿ ಶಶಿ ಸರ್ ಈತ್ ಒಂಜಿ ಫುಲ್ ಖುಷಿ ಆದ್ ಸೂಪರ್ ವೆರಿ ಮಚ್ ಮಜಾ ಅನ್ ಪನ್ಮಿನ ವರ್ಡೇ ಬಾರಿ ಎಂಕುಲ್ ಬಾರಿ ಅಪರೂಪಕ್ಕೆ ನೀ ಸೊ ಅಂಚಾದಿತ್ತಾರು ಬಾರಿ ಖುಷಿ ಟುಲ್ಲಾರು ಓಕೆ ಸೊ ಅವೇ ಖುಷಿ ಇಟ್ಟು ಸರ್ ಈರ್ದಾದ ಅನ್ಪರ್ ಸರ್ ರಾಮ್ ಸರ್ ಫುಲ್ ಕಾಮಿಡಿ ಅನ್ನು ತಿಳ್ತೆ ಒಂಜಿ ಈ ಕಾಮಿಡಿದ ಹಾಸ್ಯದ ಪರಿಕಲ್ಪನೆ ಎಂಚಲುಂಡವು ಮಾಮೂಲಿ ಆಂಡಕ್ಲ ಪ್ರೆಸೆಂಟೇಷನ್ ಉಂಡತ್ತೆ ಆ ಪ್ರೆಸೆಂಟೇಷನ್ ಎಂಕ್ಲೆಗ್ ಮುಟ್ಟುವೇರು ಸೊ ಓಯ್ ಒಂಜಿ ಆಡಿಯನ್ಸ್ ಲ ಬಹುಶಃ ಇದ್ರಪುನಾಗ ತೆಲುಪುನ ಚರಿದೆ ಪಕ್ಕ ಅಕ್ಕಲ ಇನ್ವಾಲ್ವ್ಮೆಂಟ್ ಪ್ರತಿ ಆರ್ಟಿಸ್ಟ್ ನಕ್ಲೆಲ್ಲ ಆಕ್ಟಿಂಗ್ ಶಶಿ ಪಡ್ಲಗಿನ ದೀಪಕ್ ಒಂಜಿ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಎಕ್ಸ್ಟ್ರಾ ಚಾರ್ಮ್ ಉಂಟು ಎಕ್ಸ್ಟ್ರಾ ಚಾರ್ಮ್ ಇವನ್ ಪರಬುಲ ಕರೆಕ್ಟ್ ಕಾಂಬಿನೇಷನ್ ಕೊಡ್ತೀನಿ ಪರಬುನ ರೋಲ್ ಪಾಡ್ದೇನೆ ಬೊಕ್ಕ ದೀಪಕ್ ಎಡ್ಡ ಕಾಂಬಿನೇಷನ್ ಚಂದ್ರಶೇಖರ್ ಬತ್ತಿ ಬೊಕ್ಕಲ ಒಂಜಿ ಗಮ್ಮತ್ ಅನ್ನಕ ಮುಜ್ಜ ಅಂತಲ ಕೋಆರ್ಡಿನೇಷನ್ ಇಟ್ಟದ್ದು ರಡ್ಡ್ ಜಂತ ನಡುಕು ಪರಬುನ ಎಂಟ್ರಿ ಉಂಡತ್ತೆ ಅಲ್ಪ ಪಾತ್ರೊಂದು ಎಂಟ್ರಿ ಉಂಡತ್ತೆ ಅವು ಒಂದು ಎಕ್ಸ್ಟ್ರಾ ಪಂಚ್ ಕೊರೊಂದಿತ್ತು ಅವು ನಾನು ಒಂದ್ಸರಿ ಅನ್ನತ್ತೆ ಐಕೆ ಎಕ್ಕೋ ಅಂದ್ ಬಂದದ ನಿನ್ನ ಎಕ್ಕು ನನ್ನ ಎಕ್ಕು ಜಾಸ್ತಿ ಪರಬುಕ್ಕೆ ಅವರ ಕ್ರಿಯೇಟಿವ್ ಸೃಜನಶೀಲ ಹಾಸ್ಯ ಸೆಲ್ಫಿ ತಿಲ್ಪಿ ನಮ್ಮ ಪಸತ್ ಬಕ ಶಶಿ ಪಂಡ್ಲಕ್ಕೆ ಆ ಪದ್ಯಲು ಉಂಡತೆ ನಮ್ಮ ಕಾಮಿಡಿ ಇನ್ನಕ್ಕೆ ಹೆಚ್ಚಿನ ತುಪ್ಪ ನಮ್ಮ ಹೊಸ ಪದ್ಯಲು ಮಾತ ಪಾಡುವರು ಒಂದು ಪರ ಪದ್ಯಲ ಪದ್ಯ ಇದ್ದ ನಮ್ಮ ಕೇಂದಿಜ ಬಕ ವೈಕ್ ಸೂಟ್ ಆಪಿನ ರೀತಿ ಇತ್ತು ಅಂತ ಅದು ಪದ್ಯ ರೌಡಿಗೆ ಕೋಪ ಹೊತ್ತಂಡ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಎಂಚಿನ ಬರುಡು ಅಥವಾ ಬ್ಯಾಕ್ ಗ್ರೌಂಡ್ ಪದ್ಯ ಎಂಚಿನ ಬರುಡು ಹೃದಯ ಸಮುದ್ರ ಕಲಕ್ಕೆ ಬಂದ್ರು ಅವು ಗಮ್ಮತ್ ಆಯ್ತು ಒಟ್ಟಿಗೆ ಅವೇನ್ ಮನಿಪಂದ ಕೂಲುಂಡ ತೆಲಿಪರ ಬಟ್ ಆ ರೈತ ಒಟ್ಟಿಗೆ ಆಕ್ಟಿಂಗ್ ಮಾಡ್ತಾ ಕುದ್ರಡ್ ಬೋಬುಲಕ್ಕ ಬಹುಶಃ ಒಂತ ನಲ್ಲ ಒಂದು ಪ್ರಾಕ್ಟೀಸ್ ಇತ್ತು ನಾನು ದೀಪಕ್ ನಲ್ಲ ಒಂದು ಜಾಸ್ತಿ ಆ ಡ್ಯಾನ್ಸ್ ನನ್ನ ನೆಕ್ಸ್ಟ್ ಎಪಿಸೋಡ್ ಸ್ಕ್ರಿಪ್ಟ್ ಗಟ್ಟಿ ಮಾಡ್ತೀರಲ್ಲ ಅಕ್ಲಿಗೆ ಎಡ್ಡ ಅವಕಾಶ ಉಂಟು ಎಕ್ಸಾಕ್ಟ್ಲಿ ಸೊ ಸ್ಕ್ರಿಪ್ಟೆಡ್ ವರ್ಕ್ ಮಲ್ಪೋಡು ಸೊ ಎನಿವೇಸ್ ಬಾರಿ ಪಾಸಿಟಿವ್ ಕಮೆಂಟ್ಸ್ ಕೊರಿಯರ್ ನಮ್ಮ ಮುಲ್ಕಿ ಸಾಕ್ಷಿ ಸೊ ಆಲ್ರೆಡಿ ಮುಲ್ಕಿ ಸಾಕ್ಷಿ ಪನ್ಮನ ಒಂಜಿ ಟೀಮ್ CPL ದ ಒಂಜಿ ಹಿಸ್ಟ್ರಿ ರಿಜಿಸ್ಟರ್ ಆದಿತ್ತನಲ್ಲ ಸೊ ಒಂದು CPL ಸೀಸನ್ 2 ಮುಲ್ಕಿ ಸಾಕ್ಷಿ ಏತ್ ವರ್ಕೌಟ್ ಆಪುನ ನಮ್ಮ ತುಯ್ಯಾರಲ್ಲ ಸೊ ಅಂಚಾದ ಇನ್ನಿತ ಎಪಿಸೋಡ್ ಮುಗಿಪುನೆಡ್ ದುಂಬು ಸೊ ಮೂಜಿ ಟೀಮ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ದ ಸಾಯಿ ಕಲಾವಿದರ್ ಮುಲ್ಕಿ ಅಂಚೆನೆ ಉಡಲ್ ಕಲಾವಿದರ್ ಐರ್ದೋಕ ಮುಲ್ಕಿ ಸಾಕ್ಷಿ ಸೊ ರಡ್ಡು ಮುಲ್ಕಿದ ಟೀಮ್ ಉಂಡು ಒಂಡ್ಲ ಒಂಜಿ ಟೀಮ್ ಮೂಜಿ ಔಟ್ ಆಫ್ 3 ಓನ್ಲಿ ಒನ್ ಟೀಮ್ ಸೊ ನಮ್ಮ ಪ್ರೀಮಿಯರ್ ಡೈರೆಕ್ಟ್ ಆದ ಎಂಟ್ರಿ ಆಪುಂಡು
ಸೊ ಔಟ್ ಆಫ್ 3 ಟೀಮ್ಸ್ ಸರ್ ಇತೇರ್ನ ಔಟ್ ಆಫ್ 3 ಟೀಮ್ಸ್ ಸಾಯಿ ಕಲಾವಿದರ್ ಮುಲ್ಕಿ ಉಡಲ್ ಕಲಾವಿದರ್ ಮುಲ್ಕಿ ಸಾಕ್ಷಿ ಏರ್ ಸರ್ ಇನ್ ಪ್ರೀಮಿಯರ್ ಐ ಸಪೋರ್ಟ್ ಮುಲ್ಕಿ ಸಾಕ್ಷಿ ಮುಲ್ಕಿ ಸಾಕ್ಷಿ ಇಸ್ ಇನ್ ಶಶಿ ಅಣ್ಣೆ ಪಂಡೇರ್ ಸೊ ಅಂಚನೆ ರಾಮ್ ಸರ್ ಸಾಯಿ ಕಲಾವಿದರ್ ಮುಲ್ಕಿ ಉಡಲ್ ಕಲಾವಿದರ್ ಮುಲ್ಕಿ ಸಾಕ್ಷಿ ಔಟ್ ಆಫ್ 3 ಫಸ್ಟ್ ದ ಸೆಕೆಂಡ್ ಮುಲ್ಕಿ ಸಾಕ್ಷಿ ಓಕೆ ಸೊ ಡೈರೆಕ್ಟ್ಲಿ ಕಂಗ್ರಾಚ್ಯುಲೇಷನ್ಸ್ ಮುಲ್ಕಿ ಸಾಕ್ಷಿ ಸೊ ಈ ಸತಿದಲ್ಲ ಪ್ರೀಮಿಯರ್ ನಿಕಲ್ ಗೊಬ್ಬೊಂದುಲ್ಲರ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಪ್ರೀಮಿಯರ್ ರೌಂಡ್ಸ್ ನಮ್ಮ ಮುಲ್ಕಿ ಸಾಕ್ಷಿ ಎಂಟ್ರಿ ಆತನ್ ಸೊ ಔಟ್ ಆಫ್ 12 ಟೀಮ್ಸ್ ಒಂಜಿ ಟೀಮ್ ನಮ್ಮ ಮುಲ್ಕಿ ಸಾಕ್ಷಿ ಮೂಲು ಬಹುಶಃ ತೋಜುಂಡು ವಿನಿತ ಸೆಕೆಂಡ್ ಟೀಮ್ ಏನ್ ಪಂಡತ ಯಾರು ಸುರೇಶ್ ಸುರೇಶ್ ಅಕ್ಲೆಗ್ ಕೂಡ ನಮ್ಮ ಚಾನ್ಸಸ್ ಕೊರೋಲಿ ತೋಜುನೆ ದಯಪಂಡ ಆರ್ಟಿಸ್ಟ್ ನಕುಲ್ಲೇರು ಆರ್ಟಿಸ್ಟ್ ನಕುಲ್ಲೇರು ಅಕ್ಲೆಗ್ ಒಂದು ಸ್ಕ್ರಿಪ್ಟ್ ಬೇತೆ ಮಲ್ಪರೆ ಪಂಡದು ಅಕ್ಲೆಗ್ ಆಪಿನಂಚನ ಸ್ಕ್ರಿಪ್ಟ್ ಸೆಲೆಕ್ಟ್ ಮನ್ಪೋಲಿ ಬಟ್ ನಮ್ಮ ತೂಯಿನಂಚಿನ ಇತ್ಯದ ಟೀಮನ್ನು ಮುಲ್ಕಿ ಸಾಕ್ಷಿ ನಮ್ಮ ಸೆಲೆಕ್ಟ್ ಮನ್ಪೊಡೆ ಹಾಪುದು ಸೊ ಅಂಚ ಕೆಲವು ಸೆಲೆಕ್ಟ್ ಮಲ್ಪೊಡಾಯಿನೇ ಟೀಮ್ ಉಪ್ಪುನೇರ್ದ ಹತ್ರ ಆಕಲ ಸ್ಕ್ರಿಪ್ಟ್ ಒಂದೇ ಕಾನ್ಸೆಪ್ಟ್ ಒಂದು ಚೇಂಜಸ್ ಮಲ್ಪೊಡೆ ಅಗತ್ಯ ಐತಿ ನಡೆದ ಬಹುಶಃ ಸೆಕೆಂಡ್ ಟೀಮ್ ಕೊರೋಲಿ ಫಸ್ಟ್ ದ ಟೀಮ್ಗೆ ನಮ್ಮ ಅವಕಾಶ ಕೊರ್ರೆ ಆಬುಜಿ ಎಡ್ಡ ಕ್ಯಾರೆಕ್ಟರ್ ಉಳ್ಳೇರಿ ಎಡ್ಡ ಟ್ಯಾಲೆಂಟ್ ಉಳ್ಳೇರಿ ಬಟ್ ಮಸ್ತ್ ಸ್ಟೇಜ್ ಬಳಕೆ ಅನ್ಕೊಂಡಂಚಿನ ಅವಕಾಶ ಸುರೂತ ನಮ್ಮ ಟೀಮ್ ಓಕೆ ಸರ್ ಸೊ ವೆಲ್ ಸೊ ಫೈನಲ್ ಕನ್ಕ್ಲೂಷನ್ ಮುಲ್ಕಿ ಸಾಕ್ಷಿ ನಮ್ಮ ಪ್ರೀಮಿಯರ್ ಗೊಬ್ಬೊಂದುಂಡು ಸೊ ವೆಲ್ ಹಿನಿತ ಎಪಿಸೋಡ್ ಮುಗಿಪುನಂಚಿನ ಟೈಮ್ ನನ್ನ ದುಮ್ಮದ ಎಪಿಸೋಡ್ ಆ ಟೀಮ್ ಪ್ರೀಮಿಯರ್ ಬರೋದು ಒಂದೊಂದು ಪಂದ್ ನಿಕುಲ್ ಬಾತ ತುಯ್ಯಾರುಲ್ಲಾರ್ ಸೊ ಅಂಚನೆ ಬೇತೆ ಬೇತೆ ಟೀಮ್ದ ಆಡಿಷನ್ಸ್ಲ ನಿಕುಲ್ ತುಯ್ಯಾರುಲ್ಲಾರ್ ಸೊ ಅಂಚ ರಾಮ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತ ಎಪಿಸೋಡ್ಗೂ ಶಶಿ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತ ಎಪಿಸೋಡ್ಗೂ ಸೊ ಅಂಚಪಂದ್ ನಮ್ಮ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಸೊ ಫೈನಲಿ ದಿಸ್ ಈಸ್ ವಿಜಯ್ ವಿನಿತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಆ್ಯಂಡ್ ಸ್ಟೇ ಟ್ಯೂನ್ ಟು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2